ಮಿಲ್ಲ ಆಗಿ ಮಿಲ್ಲ. ಬರೀ ಬೈಪಾಡಿ ದಾನೆ ಜನಸಂಖ್ಯೆ ಕಮ್ಮಿಂಡು ಅಂದಿ ಜನಸಂಖ್ಯೆ ಬಾರಿ ಕಮ್ಮಿಂಡು ದಾದ ಅಂದು ಗೊತ್ತುಜ್ಜಿ ನಿಕಲ್ ಕೊಲ್ಲರ ಜನಕ್ಲು ಒಂಜುಲ್ಲತ ಬರ್ಪರ ಯಾನ್ ಒರಿ ಪುನಿ ಲೈವ್ ಉಡು ದೇವರ ಒಂಜಿ ಈತ್ ಜನ ಒಂಜಿ ಕಮೆಂಟ್ ಪಾಡ್ಲೆ ಪ್ಲೀಸ್ ಅಂಚೆನೆ ಲೈಕ್ ಲ ಕೊರ್ಲೆ ಈರುಂಜಿ ಎಂಕ್ ಲೈಕ್ ಕೊರ್ಲೆ ಬೊಕ್ಕ ತುಕ ಶೋಭಕ್ಕ ಇಜ್ಜೆರ ಶೋಭಕ್ಕ ಬರ್ಪೇರು ಬರ್ಪಲ್ ಶೋಭ ಅಲ್ಲ ಇನಿ ಬಾಲ್ಯದ ವರ್ಷ ಬರ್ತ್ಡೇ ಅಂಚ ಬರ್ಪಲ್ ಅಂಚೆನೆ ಒಂಜಿ ಲೈಕ್ ಲ ಕೊರ್ಲೆ ಮಾರ್ರೆ ಎಂತ ಮಾರೇರೆ ಒಂದು ಲೈಕ್ ಕೊಡಿ ಆಯ್ತಾ ಲೈಕ್ ಕೊಡದೆ ಹೋಗ್ಬೇಡಿ ಪ್ಲೀಸ್ ಒಂದು ಲೈಕ್ ಹಾಗೆ ಕನೆಕ್ಟ್ ಆಗ್ಲಿಲ್ಲ ಅಂದ್ರೆ ಕನೆಕ್ಟ್ ಆಗಿ ನಮ್ಮ ಭಟ್ರಪುರ ಬರ್ಪೇರಿಯೇ ಭಟ್ರಪುರ ಬರ್ಪೇರಿ ತೆಜ್ಜೇರು ದಾದನ ಗೊತ್ತಿಜ್ಜಿ ಬರುವಿರಿತ್ತ ಭಟ್ರು ಒಳ್ಳೆರ್ ಪೂರ ಬನ್ನಿ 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 ಜಾಯಿನ್ ಆಗಿ ಲೈವ್ಗೆ ಹಾಗೆ ಒಂದು ಲೈಕ್ ಕೊಡಿ ಮಾತಾಡಿ MD ದಿನೇಶ್ ಮ್ಯೂಸಿಕ್ ಹಾಯ್ ಹಾಗೇನೆ ಕೃಷ್ಣಮೂರ್ತಿ ಬಂದ್ರು ಹಾಯ್ ಪುಂಜವೆ ಅಂತ ಪುಂಜವೆಲ್ಲ ಒಂದು ಲೈಕ್ ಕೊಡಿ ಆಯ್ತಾ ಕೃಷ್ಣಮೂರ್ತಿ ಅವರೇ ಲೈಕ್ ಡನ್ ಥ್ಯಾಂಕ್ ಯು MD ದಿನೇಶ್ ಮ್ಯೂಸಿಕ್ ಲೈಕ್ ಕೊಡಿ ಆಯ್ತಾ MD ನಾ
ಮಿಸ್ಟರ್ ದಿನೇಶ್ ಮ್ಯೂಸಿಕ್. ಎಂತವ ಪುಡಿ ಮನಿ ಎಂತವ ಎಂತವ ಸರಿಯಾಗಿ ಹೇಳು, ಮಾತಾಡ್ ಬಾಯ್ ಬರಲ್ವಾ? ಹ ಹುಚ್ಚ? ಹೌದನಾ? ಮನೇಲಿ ಯಾರಿಲ್ವಾ? ಯಾರಿಲ್ವಾ? ಲೈಕ್ ಡನ್. ಹಾಯ್ ರಾಚಪ್ಪ. ರಾಚಪ್ಪ ಮಾರ್ಲ ಎಂತವ ಈಗಲ್ಲ ರಾಚಪ್ಪ? ನಿಂಗೆ ಮಂಡೆ ಸರಿ ಇಲ್ವಾ? ಮಂಡೆಗೆ ದಾರಂದ ತಾಗಿದ ರಾಚಪ್ಪ ನಿಂದು? ಹೌದವಾ? ಮನೇಲಿ ಯಾರಿಲ್ವಾ ರಾಚಪ್ಪದ್ದು? ರಾಚಪ್ಪನೀಗೆಲ್ಲ ಬಿಡಿಸ್ಲಿಕ್ಕೆ ಉಂಟು. ಹಾಯ್ ಕರಿಬಸಪ್ಪ. ಚಂದ್ರಕಾಂತ್ ಕುಮಾರ್ ಗುಡ್ ನೈಟ್. ಭಯಂಕರ ಬರ್ತೀನಿ. ಗುಡ್ ನೈಟ್. ಓಕೆ ಓಕೆ ಗುಡ್ ನೈಟ್. ನಿನ್ನ ಅಮ್ಮ ತಂಗಿದು ತೋರ್ಸ. ಓ ಲಾಚಪ್ಪನ ಕಾಚಪ್ಪನ? ಏ ರಾಚಪ್ಪ, ಎಂತ ಬ್ಯಾಡ್ ಕಮೆಂಟ್ ಹಾಕುದು? ನೀನು ಉಳಿಲಿಕ್ಕಿಲ್ಲ ಹುಚ್ಚರಾಗೆ ಕಮೆಂಟ್ ಮಾಡಿದ್ರೆ ಆಯ್ತಾ? ಅದು ನಿನ್ನ ಅಮ್ಮನಿಗೆ ಹೇಳು, ತೋರಿಸ್ತಾರೆ. ಪ್ರಜಾಕ್ಟ್ ಪ್ರಜಾತಾದಿವಾಡಿಗ ನಮಸ್ಕಾರ ಅಕ್ಕ. ಹಾಯ್ ನಮಸ್ಕಾರ. ಪ್ರಜಾವಾಣಿ ಆತ ಮುಲ್ಲರಿ ಬೋಳಿ ಬಗ್ಗೆ ಬತ್ತೆ ಕಾಚಪ್ಪಗೆ ಬುದಾರು ಸಾವಾಯನ ಕಮಲಾಚ. ಹಾಯ್ ఆయన ಮಂಡಿಗೆ ದಿಯೋಡು ಹೋದು ಪೆರಂಡಿಗೆ ಮೂಜಿಕಾಸ್ತಪುರ ನನಸುರು ಮನ್ಪ ಸೈತ್ పోತಿನ ಸೈತಿನ ಸೈತ್ ಪೋಯರೆ ಲಕ್ಕೆರ ಬಲ್ಲಿನ ಇದ್ರಗೆ ಎನ್ನ ಲೈವ್ಗೆ ಬತ್ತಿಂಚ ಪಾತೆರ್ನ ಏತು ತಂಕೊಂಡು ಈರು ಪಜ್ಜು ಅಂದು ಲೆಪ್ಪುಲೆಯ ಪಜ್ಜು ಲೆಪ್ಪಡಾ ಪ್ರಜಾಕ್ತ ದೇವಡಿಗೆ ಮುಚ್ಚ. ಓಕೆ ಓಕೆ ಪಜ್ಜು ఆయన ಬ್ಲಾಕ್ ಮಲ್ಪಡ ಇತ್ತ ಮನ್ಪೊಚ್ಚು ತೂಕ ఆయన ದಾದ ಕೂಡ ಬರ್ಪು ತೂಕ ఆయన ಪೂರ ಪೆಚ್ಚಿ ನೀನು ಉಂತಾಗವ ಏರ್ ಮಾತ ಬ್ಯಾಡ್ ಕಮೆಂಟ್ ಮಾಡಿ ಪುಡ್ಸೋತುಂಡತ ಒಂಚೂರು ಉಂತು ಮಾರ ಪೋಡ್ಚಿ ಈ ಕೆಲವು ನಾಯಿಲು ಕಾಟ್ ನಾಯಿಲು ಕೂಡ ಬರ್ಪ. ಪಜ್ಜು ಪಜ್ಜು ಮುಲ್ಪ ನಮ್ಮ ಕಡಲ ಮಗಿಯಲ್ಲೇರು ಕನೆಕ್ಟ್ ಆಯ್ತು. ಕನೆಕ್ಟ್ ಚಾನಲ್ ಉಂಡಾ ಪಜ್ಜುಡ? ಕೂಡ ಬತ್ತ ನಾಯಿ ಸೈಪಿ ಆಯ್ ಬರ್ಪುಜಿ ನಾಯ್ದ ಮಗೆ ಆಯ್ ಸೈತೆ ಆಯ್ ನಾನ ಏರ್ ಬ್ಯಾಡ್ ಕಮೆಂಟ್ ಪಾಡ್ನಕುಲ್ಲ ಜಾಸ್ತಿ ದಿನ ಪೋಪೆರಕುಲ್ ಮಂತಿಂದು ಅಂದಕ್ಕ ಚಾನಲ್ ಉಂಡಾ? ಓಕೆ ಓಕೆ ಕಡಲ ಮಗ ಮುಲ್ಪ ಪಜ್ಜು ಪಂಪಿನ ಚಾನಲ್ ಉಂಡು ಕನೆಕ್ಟ್ ಆಲೆ ಅರ್ಲ ಕನೆಕ್ಟ್ ಆಪೇರು ಯಾನೊಂಚಿ ದಾದು ಗೊತ್ತುಂಡ ಬತ್ತದ ಪ್ರಜ್ಜು ಮೋನೆಗ್ ಟ್ಯಾನ್ ಆದಿತ್ತನದ ಕಡ್ಲೆ ಪೊಡಿ ಇತ್ತು. ಕಡ್ಲೆ ಪೊಡಿಗೆ ಬೀಟ್ರೂಟ್ ರಸ ಪಾಡ್ದು ಪಾಡ್ಲಿ ಮೋನೆಗೆ ಅವು ಎನ್ನು ಮೋನೆ ಒಂಥರ ದಡಕ್ಕೆ ದಡಕ್ಕೆ ಬರ್ಪುಗ ಕಣ್ಣು ಪೂರ ಕಿರ್ಮರ ಸ್ಟಾರ್ಟ್ ಆಗ ಇಂಕದ ಇಂಕ ಆಪುಜಿ ಕಡ್ಲೆ ಪೊಡಿ ಮೋನೆ ಪೂರ ಒಂಥರ ಕಿರ್ಮುಂಡು ಪಜ್ಜು ಕನೆಕ್ಟ್ ಅಲ್ಲ ಅಲ್ಲ ಆಪಲ್ ಕೂಡ ಅಕುಲ್ ಮಾತ ಆಯರುಂಡು ನಮ್ಮ 2 ಜನ ಬರ್ರೆ ಉಂಟು ರಿಪಿದಗಳು ಅಂದಿಯಾ ಆಪುಜ ಮೋನೆ ಪೂರ ಕಿರ್ಮುಡೆಂಕು ಪಾಯ್ ಅತಿನೇ ಬೀಟ್ರೂಟ್ ಇತ್ತು ಗೊತ್ತಾ ರಸ ಪಾಡ್ಲಿ ಅನ್ನು ಆಂಡ ಮೋನೆ ಚೂರು ಗ್ಲೋ ಬತ್ತಿಲಕ್ಕ ಉಂಡು ಒಂಜೇ ದಿನ ಇಟ್ಟು ಕಡ್ಲೆ ಪೊಡಿ ಬೀಟ್ರೂಟ್ ರಸ ಒಂಚೂರು ನಮ್ಮಂದು ಪಾಡೋಡು ರೋಸ್ ವಾಟರ್ ಲೈಕ್ ಅಪ್ ಮೋನೆ ಆವ್ ಆವ್ ಜೈ ಅಚ್ಚು ವರ್ಷಿ ಚಂಡಮುಂಡೇರು ಚಂಡಮುಂಡೇರು ನಕಲು ಬೈಜೇರು ಬರ್ವೇರು ಚಂಡಮುಂಡೇರು ನಕಲು ಯಾನು ಕೋಡ ಚಂಡಮುಂಡೇರು ಚಂಡರ್ನ ಮುಂಡೇರ್ನ ಲೈವ್ ಪೋದಿತ್ತೆಯ ಬರ್ವೇರು. ಜೈ ಶ್ರೀರಾಮ್ ಓಲೇರು ಮಾರ ಇದು ಪುನೀತ್ ಹರ್ಷಿತ್ ಯಾನ್ ಮೂಲೆ ಉಳ್ಳೆ ಈರ ಇಜ್ಜರು ಅಂಚಾಂಡ ಪಂದ್ ಒಂಜಿ ಲೈಕ್ ಕೊರ್ಲೆವಾ ನನಸುರು ಲೈವ್ಡು ಬಿಗಿರಿ ಕಟ್ಟಾರೆ. ಜೈ ಶ್ರೀರಾಮ್ ಫಸ್ಟ್ ಬೋನಿಗೆ ಒರಿ ಬತ್ತೆ ಕಡು ಮಂಗೆ ಕೆಪ್ಪೆ ಲೈವ್ ಉಡಿಚ್ಚಿ ಪೊಯ್. ಜೈ ಶ್ರೀರಾಮ್ ಜೈ ಶ್ರೀರಾಮ್ ಪುಲಿತಾಶ ಲೈಕ್ ಕೊರ್ಲೆ ಮಾರ ಇರೊಂಜಿ ಇರಿಂಚ ಮಂತರ ಬಲ್ಲಿ
ಅಭಿಯಾರ್ವಿ ಹಾಯ್ ಬಾರಿ ಅಪೂರ್ವ. ಆ ಆ ಕಡಲ ಮಗೆ ಸಬ್ ಡನ್. ಕಡಲ ಮಗ ಸಬ್ ಡನ್ಗೆ ಒಂದ್ 5 ನಿಮಿಷ ಬುದ್ ರಿಟರ್ನ್ ಮಂತ್ಲೆ ರಿಂಗ ಪಂಡ ಕಂಗ್ರಾಚುಲೇಷನ್ ಥ್ಯಾಂಕ್ ಯು ಅಭಿ ಅಭಿ ಚಾನಲ್ ಮೋನಾಂಡ್ ಥ್ಯಾಂಕ್ ಯು ಸೋ ಮಚ್. ನೆಟ್ಟು ಆಯ್ತು ಮಾನ್ಪರ ಆಯ್ತು ಹೋಗಿ ಒಂಚೂರು ರಿಂಗ್ ಕೊರ್ಲೆ ನಂಬರ್ ಹೆಂಗ್ ತರ್ತಾರೆ ಎಂಚಿನ ಮಾರಿ ಎಂಕ್ ನೆಟ್ ಆಪುಜಿ ಏನ್ ಲೈವ್ ಹೋಯ್ಬೇಕು ಪಿರಪರ ಹೋಗ್ಬಿಡೋಣ ಜನ. ಪ್ರವೀಣ್ ಕುಲಾಲ್ ಲೈಕ್ ಡನ್ ಥ್ಯಾಂಕ್ ಯು. ಉಗರಿ ಕೈದ ಚೀಲ ಯಾರು ಬುಗುರಿ ಕಂದಿತ್ತೆ ಕೋಡೆ ಅಂಚ ಎಲ್ಲ ಉಂಡು ಎಂಕ್ ಲೈವ್ ಬಿರಬರ ಬೀಡು ಮಾಡ್ಕೊಡೆ ಬುಗುರಿ ಕಂತಿತ್ತೆ ಮಲ್ಲ ಮಲ್ಲ ಬುಗುರಿ ಬುಗುರಿ ಎತ್ತೇವು ಜಾಮೂನ್ ಜಾಮೂನ್ ಮೂರ್ತಿ ಇರ್ ಬರ್ಪುನಿ ಬಲ್ಪುನಿ ಮನ ಸಾಂಡೆ ಪೊಂಜವೆ ಬಾಯ್ ಪಟ್ಟೆ ಅಂದ್ ಬಾಯ್ ಪಟ್ಟೆಚ್ಚಿ ಅಂದ ಎಂದ ಬಾಯ್ ಪಟ್ಟೆಚ್ಚಿ ಇಂಗದು ಪಿರಪರ ಆಪುಜಿ ಪಿರಪರ ಆಪುಜಿ ಪಿರಪರ ಆಪುಜಿ ನಂಬರ್ ಇಚ್ಚಿ ಮನಸಾಂಡೆ ಆಡ್ ನಮಸ್ಕಾರ ಮೂರ್ತಿ ಮೂರ್ತಿ ಬರ್ತೀಯ ಪಾಪ ಮೂರ್ತಿ ಒಂಜಿ ರೋಸ್ಟ್ ಮನ್ಪೇರು ಮಾರ್ರೆ ಭಯಂಕರ ಟೋಲ್ಸಡ್ಡ ಹಾಯ್ ಓಡು ಅವತ್ತು ಅವತ್ತು ಮೂಲಿಜ್ಜಿ ಅಪ್ಪುಜಿ ಪಂಡ ಆಪಿನೇಜ್ಜಿ ओ आपिनेज नमस्कार प्रजक्ता रोज हाय हिंदी बात करो ना आप हिंदी बात करते हैं तो मैं भी हिंदी में बात करते हूँ ಶೋಭವಲ್ಲಲ್ ಮಗ ಶೋಭನ ಮಗನ ಬಾಲ್ಯದ ಬರ್ತಡೆ ಆಯ್ ಡಾರ್ಲಿಂಗ ಯಾರಿದು ದಾದಿ ಪ್ರಜಕ್ತ ಪ್ರಜಕ್ತ ದಾದಿ ಪ್ರಜಕ್ತ ಟ್ರೈ ಕೊಟ್ಟು ಉಂಡದ ಆಡು ಮಾರ ಸಂತೆ ಅಜ್ಜಿ ಓಡಬೋದಿತ್ತಾರೆ ಎನ್ನ ಮೋನಾಡಿಯೇ ಮೋನ ಚಾನಲ್ ಮೋನಾಂಡೆನ್ನ ಆ ಪೂಜಿ ಬಂಡ ಆಪಿನೇ ಇಚ್ಚಿ ದಾದರ ಗೊತ್ತಿಜ್ಜಿ ಇರಡದಿಗೆ ನೋಡು ಲೈಕ್ ಕೊಡ್ಲಿ ಹೊಸ ಹೊಸ ಪ್ರತಿಭೆಲುಲ್ಲ ಯಬ್ಬಾ ರಡ್ಡು ಜನ ಚಂಡ ಮುಂಡೇರು ಬತ್ತನ ಪ್ರತಿಭೆಲ್ ತೂಪರೇರು ಪ್ರಜೆಕ್ತ ಸಬ್ ಮಲ್ತೆ ಥ್ಯಾಂಕ್ ಯು ಸಬ್ ಮಲ್ತೇರ್ಗೆ ನನೇರುಳ್ಳೇರು ಟ್ರೋಲ್ ಸಡ್ಡ ಅಜ್ಜಿ ಇರೆಗ ಬೋಡ ಸಬ್ಬೋಡ ಕಡಲ ಮಗೆ ಸಬ್ ಮನ್ಪಲೆ ಆರ್ರಿಕ ನೀರೇ ಮನ್ಪೇರು ಪ್ರಜೆಕ್ತ ಸಬ್ ಮಲ್ತೆ ಓಕೆ ಅತ್ತಿ ಕಾಲ್ ಮನ್ಪೇರ್ಗೆ ಏರೆಗ್ ಅತ್ತಿ ಕಾಲ್ ಮಲ್ಪ ಏನೇ ಕಾಲ್ ಮಾಡ್ಕೊಡು ಜೈ ಕಡಲ ಮಗೆ ಜೈ ಕಡಲ ಮಗೆ ಕಾಲ್ ನಂಬರ್ ಇಜ್ಜಾ ದೇವರೇ
అప్పుడు అక్కడ ఓడిపోతార మరి రెడ్డు జನ అక్కడ అన్ననే ఎలుదుపోడు కృష్ణమూర్తి పోపెరితే ఏరియా ప్రాజెక్టా ಅತ್ತ ಮೂರ್ತಿ ಮೂರ್ತಿ ಪೋಪರ ಸೋಮನ ಬಲಿ ಬರ್ತಿದ್ದ ಹಾಯ್ ಶೋಭನ ಪಲ್ಲಿ ಬರ್ತೀನಿ ಶೋಭ ಇಜ್ಜಲ್ ಶೋಭನ ಮಗನ ಬರ್ತದೆ ಬಾಲದ ಮೂರ್ತಿ ಒಲ್ಲ ಮೂರ್ತಿ ಕಲ್ಲಾತದು ತಿಕ್ಕನಾ ಇರಿಗೌಲಿಯರ ಪಂಡೆರತೆ ಕಾಲ್ ಮಲ್ಪರ ಐಕ್ ಆಪಜಿ ಪಂಡರ್ ಅದೇ ಐಕ್ ಬನ್ನಿ ಓ ಅಂಚನಾ ಮೂರ್ತಿ ಏತಲ ಇವುಡು ಉಪ್ಪುವ ಕುಕ್ಕು ಬೂರೊಂದುಲ್ಲ ದಾದಿಕ್ಕೆ ತಲ್ಲಿ ಬಾಡ್ರೆಗೆ ಉಪ್ಪಡ್ ಬಾಡ್ರೆಗ ಈ ಎಂಕು ಓಲಿಗೆ ಕಂತು ಕೊರ್ನೆಜ್ಜಿ ಕುಕ್ಕು ದಾದಿಕವು ಮೂರ್ಲೆ ಮೂರ್ಲೆ ತಾರೆ ಬೇರೆರುಂಡ ಕುಕ್ಕುಲ ಮೂರ್ಲೆ ಪೂರಲ ಮೂರ್ಲೆ ಇರು ಇತ್ತೆ ವಾ ಕುಕ್ಕಿ ಉಪ್ಪಡ್ ಬಾಡುವಾರ ಇಲ್ಲಾಡು ಮೂರ್ತಿ ಉಪ್ಪಡ್ ಬಾಡ್ನ ನೆಂಗೊಂಜಿ ಬಾಡ್ಲಿ ಕುಕ್ಕುದ ಉಪ್ಪಡು ಕೊರ್ಪರ ಪಜ್ಜು ಕೂಡ ವನಿತನ ಸಂಗಡಿಲೆ ಹೆಚ್ಚಿ ವನಿತನ ಸಂಗಡಿ ವನಿತ ಊರು పోతాలు ఓ సంగడి వనిత ఊరు పోతాలు ఇజ్జాలు వనిత వరకు జలిత ఊరుడుಲ್ಲ లనవంత ಸಮಯ ಇಜ್ಜಾಲು ಮೂರ್ತಿಗೆ ಸಬ್ ಡನ್ ಮೂರ್ತಿ ಸಬ್ ಡನ್ಗೆ ರಪ್ಪ ಕೊರ್ಲಿ ಸಬ್ ರಿಟರ್ನ್ ಬಾಕಿ ನೀವು ಚೇರ್ನಾರ ಸಾಲ ಓ ಚಂಡ ಮುಂಡರೆ ಬೇಗ ಬಲೆ ಎನ್ನ ಲೈವ್ ಉಂಡಿ ಎನ್ನ ಇಲ್ಲಡುಂಡಿಯೇ ಇಲ್ಲುವಲು ಪಜ್ಜನ ಇಲ್ಲುವಲು ಥ್ಯಾಂಕ್ಸ್ ಪ್ರೊಜೆಕ್ಟ ಮಸ್ತ್ ಕಷ್ಟ ಆಪುಂಡು ಇಂಕ ಓದಾರ ನಿನ್ನ ಕುದಾರ್ ಪ್ರೊಜೆಕ್ಟ್ ಬರ್ತೆ ಮಸ್ತ್ ಕಷ್ಟ ಆಪುಂಡು ವೆಲ್ಕಮ್ ಕಾಪುಡ ಅಂದ ದಾದ ಕುಕ್ಕು ಉಪ್ಪಡ್ ಮಾರುವರ ಚರಳುಂಡತ ನಿಂಡ ಉಪ್ಪಡ್ ಮಾರುವರ ಈ ಅಂಜು ಒಂತ ಬರ್ಪಿನಿ ಒಂಚ ಅಂಚಿದ ಮೇಕ್ ಪಾಗರ್ಲಾಗಿನು ನಮ್ಮ ಮೂರ್ತಿ ಪಾಗರ್ಲಾಗಿನು ಕೈಟ್ ರಡ್ಡು ಕೈಟ್ ಕುಕ್ಕು ಬತ್ತೊಂದು ಓಡಿಗಿ ಲೈವ್ ಬರ್ಪುನ ಜನ ಇಜ್ಜಿ ಉಪ್ಪಡ್ ಮಾರುಜರ ಕುಕ್ಕು ಕೊರ್ಪರ ಏನ್ ಪನ್ಪ ಎಂಕ್ ಉಪ್ಪಡ್ ಬಾಡ್ರೆ ಗೊತ್ತಿಜ್ಜಿ ಆಂಡಲ ಮೊಬೈಲ್ ತೂದಾಂಡ್ಲ ಉಪ್ಪಡ್ ಬಂತ ಪಾಡ್ವೆ ಕಡೆಲ ಮಗ ಪೋಯರ ಅವು ಏರು ಪ್ರೊಜೆಕ್ಟಾ ಅವು ಪೊಸತ್ ಬರ್ತೀನಿ ಜಾಯಿನ್ ಆಯ್ನಿ ಮುರಾಣಿ ಕಾಪುದ ನಾಲಂಜಿ ರಡ್ಡು ಬರ್ರೆಂಡು ಅಚ್ಚುಲ ಬಕ್ಕೊಂಜಿ ಹೋಗ್ಯ ಒಂಜಿ ಅಚ್ಚು ಬಕ್ಕೊಂಜಿ ಅರ್ಶಿದೆ ಒಡಿಗ ರಡ್ಡು ಕುಲೆಕುಲು ಬರ್ರೆಂಡು ನಾನ ಎಂಕೊಂತೆ ಗಸಿ ಇತ್ತು ಮೆರಿಯಾವ್ ಉಪ್ಪಳ್ದ ನಕ್ಕರೆಗ ಹೊಸ ಜನ ಪ್ರೊಜೆಕ್ಟ್ ಪಂಡದು ಪಾಗರಲಾಗಿಜಿ ಪೊಂಜವೆ ಬಕ ಎಂಚಿನೆ ಮಾಡಿಡು ಪೋಪರ ಮಾಡ್ಬಿತಾರ ಪೋಪರ ಅರೆ ಓ ಶಾಂಬ ರಂಬ ಬಜೆಟ್ ಕೂಲಿಡು ತಿಲಿಗುವನ ಓಕೆ ಬಾಯ್ ದಾನೆ ಪೋಪುನ ಒಂಚೂರು ಉಂತಿಯ ಕುಡ ಕುಲೆಕುಲು ಬರ್ರೆಂಡು ಅಕ್ಲು ಓಡಿಪೋತೀರ ಆಟಿಗೊರ ಅಮಾಸೆಗೆ 2 ಜನ ಬರ್ಪ ಪಿರಿನಗ ಹೊರ ಇರಿನಗ ಹೊರ ಬರ್ಪ ಕಸುದಿ ಜೈಕಲ್ಲ ಹೊಸ ಜನಕ್ಕುಲು ಬತ್ತಿ ಬೊಕ್ಕ ಪರ ಜನಕ್ಕುಲು ನೆನಪಿಜ್ಜಿ ಅಜ್ಜಿ ಅವು ಈರ್ ಪನ್ಪುನಿ ನೆನಪಿಜ್ಜಿ ಬಡದು ಎಂಕ್ಲೆಗ್ ನೆನಪುಂಡು ಆಂಡ ಈರ್ ಈತ್ ಸಮಯ ಲೈವ್ಡು ಬೈದಿನೇ ಇಜ್ಜಿ ಎನ್ನ ಚಾನಲ್ ಮೋನ ಆಂಡು ಐಕ್ಲಾ ಇಜ್ಜಾರು ಯಾನ್ ಲೆತ್ತ ಬರ್ಪೆ ಅಕ್ಲೇನ್ ಲೆಪ್ಪು ಲೆಪ್ಪು 2 ಜನ ಯಾನ್ ಲೆಪ್ಪೆವನ್ ಅರ್ಜೆಂಟ್ ಬರುಡಿಗೆ ಇಡ್ಲಿ ಸಾಂಬಾರ್ ಉಂಡು ಬನ್ ಇಡ್ಲಿ ಸಾಂಬಾರ್ ಬಂತಿತ್ತೇರು ಬೇಗ ಬತ್ತಿನೊಡಿಗೆ ಬನ್ ಈರು ಬಕ್ಕ ಓಲಜ್ಜಿ ಬರ್ಪಿನಿ ಈರು ಎಂಕ್ಲೇನ್ ಮದತಾರೆ ಎಂಕುಲು ಇರೇನ್ ಮದತ್ತಿನತ್ ಈರು ಎಂಕ್ಲೇನ್ ಮದತ್ತಿನ ಎಂಕುಲು ಮುರಲ್ಲ ಕೇಂಡ ಆಲ್ಡ ಶೂಟಿಂಗ್ పోందులేదు ఎన్న కన్ను ఇంపడు మరి అవు కడ్ల పొడి పాడి మోనిగు కన్ను కిర్ముని ఇంకు
ಏನ ಅಂದು ದೆತ್ತಲ್ಲೇವಾ ಇಂಚಿನ ಪತ್ ಕೂತುಂಡೆ ದಾತ ಪನ್ಪಿನಪ್ಪ ಸೂಪರ್ ಚಾಟ್ ಓ ಕೃಷ್ಣಮೂರ್ತಿ ಈರ್ಗೆದ ನೀನು ಹೆಜ್ಜಿ ಶೋಭನ ಪಲಿ ಬರ್ತಲು ವನಿತನ ಸಂಗಡಿ ಬರ್ತಲು ಆಂಡ ಶೋಭ ಇಜ್ಜಲ್ ಓ ಶೋಭ ಕೋಲ ಬಾಯರುಂಡು ಬಂತಾನ ಶರತ್ ಜೈನ್ ಯಾರದು ಉಡುಪಿ ಮನೆಪಾಲದಿಂದ ಇದ್ದೀರಾ ಯಾರಾದ್ರೂ ಉಡುಪಿ ಮನೆಪಾಲ ಹೌದು ಇದ್ದಾರೆ ಉಡುಪಿಯಿಂದ ಒಬ್ಬರು ಇದ್ದಾರೆ ಕಡಲ ಮಗ ಅಂತ ಇದ್ದಾರಲ್ಲ ಅವರು ಉಡುಪಿಯಿಂದ ಮತ್ತೆ ಪ್ರಜಕ್ತ ಅಂತ ಇದ್ದಾರಲ್ಲ ಅವರು ಕಾಪುಯಿಂದ ಏನಾಗ್ಬೇಕಾಗಿತ್ತು ಏನಾಗ್ಬೇಕಾಗಿತ್ತು ಹೇಳಿ ಏನಾದ್ರೂ ಉಂಟಾ ಕೆಲಸ ಏನಾದ್ರೂ ಉಂಟಾ ಹೇಳಿ ಹೇಳಿ ಏನ್ ಹಾ ಕೆಲಸ ಉಂಟು ಹೌದಾ ಇಡ್ಲಿ ರೆಡಿ ಉಂಡ ಬರ್ಪ ಹಾ ಅಂದಿ ಮೂರ್ತಿ ರಡು ಜನ ಚಂಡ ಮುಂಡೆಲ್ ಬರೋಡ ತಾಯ್ಕಿ ಇಡ್ಲಿ ರೆಡಿ ಬಂದಿ ಸಾಂಬಾರ್ಲ ಇಡ್ಲಿ ಚಟ್ನಿ ಎಂತ ಕೆಲಸ ನೀವ್ ಹೇಳ್ಬೇಕು ಕೇಳಿದ್ರಲ್ಲ ಯಾರಾದ್ರೂ ಉಡುಪಿ ಮಣಿಪಾಲಿಂದ ಇದ್ದೀರಾ ಉಡುಪಿದವರು ಸಹ ಇದ್ದಾರೆ ಮಣಿಪಾಲದವರು ಸಹ ಇದ್ದಾರೆ ನನ್ನ ಲೈವಲ್ಲಿ ಯಾರು ಬೇಕು ನಿಮಗೆ ಜಗದೀಶ್ ಚಕು ಮಾಮ್ ನಮಸ್ತೆ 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 ಥ್ಯಾಂಕ್ ಯು ಲೈಕ್ ಕೊಡ್ಲೇವೆ ಬರ್ತದ್ದು ಪ್ಲೀಸ್ ಲೈಕ್ ಕೊಟ್ಟು ಸಹಕರಿಸಿ ಆಯ್ತಾ ಲೈಕ್ ಕೊಡ್ಲಿಕ್ಕೆ ಮರಿಬೇಡಿ ತಲೆನೋವಿಗೆ ಆಗ್ತದೆ ತಲೆನೋವು ಬರ್ತದೆ ಲೈಕ್ ಕೊಡ್ಲಿಕ್ಕೆ ಮರಿಬೇಡಿ ಆಯ್ತಾ ಇಲ್ಲಿ ನೋಡ ಕೈ ಕೈದು ಮುಖ ನೋಡ ಚೆಂದಾಗಿದೆ ಅಲ್ಲ ಮಣಿಪಾಲ್ ಇದ್ರೆ ಒಳ್ಳೇದು ಹೌದಾ ಲೈಕ್ ಕೊರಿಯ ಮ್ಯಾಮ್ ಮೇರೆಗೂ ಥ್ಯಾಂಕ್ ಯು ಊಟ ಆಯ್ತಾ ಆಯ್ತಾ ಅಂಕಲ್ ಊಟ ಆಯ್ತಾಯ್ತಾ ನಿಮ್ದಾಯ್ತಾ ಅಂಕಲ್ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಗಾಡ್ ಬ್ಲೆಸ್ ಯು ಥ್ಯಾಂಕ್ ಯು ಅಲ್ಕೋರಿ ಅಂಕಲ್ ಬತ್ತಿ ವೆಲ್ಕಮ್ ಲೈಕ್ ಕೊರ್ಲೆ ಕೊರಿಯದ ಹನ್ನೊಂದು ಜನ ಹೈಡಲ್ಲಿ ಇದ್ದೀರಾ ಒಂದು ಬಂದು ಲೈಕ್ ಕೊಡಿ ಆಯ್ತಾ ಶೋಭಾ ಮ್ಯಾಮ್ ಇರೇಗು ಗುಡ್ ನೈಟ್ ಅವಿ ಶೋಭಾನ ಬಾಲ್ಯದ ಬರ್ತ್ಡೇ ಗೊತ್ತಂಡಿನಿ ಬಾಲ್ಯಗ ಆಜು ವರ್ಷ ಆಂಡ್ ಹಾ ಅಂಚ ಇನಿ ಬೈಜಲ್ ಬೊಕ ಅಲ್ಲ ಕಡೆ ಮೆಸೇಜ್ ಮಂದಲ್ ವಾಟ್ಸಪ್ ಕೋಲ ಪಾಯರುಂಡಕ್ಕ ಅಂತ ಓಕೆ ಬಂದೆ ಅಂಚ ಅಲ್ಲಿ ಕೋಲ ಪೋತಲ್ಲ ದಾದನ ಕೋಲ ಗೊತ್ತಾಯ್ತು ಕುಮಾರ್ ಸಂತೋಷ್ ಹಾಯ್ ಕುಡ್ಲ ಎಂಕುಲು ಬಂಟ್ವಾಳ ಬಂಟ್ವಾಳನೆ ಓಕೆ ಥ್ಯಾಂಕ್ ಯು ಓ ಅಂದೆ ಮ್ಯಾಮ್ ಪಗಂಡ ಇರಿಡ ಪಾತಿರ್ಗ ಹೌದಾನೆ ಎಂಚ ಪುನೀದು ಆರೆ ಆಲಿತ್ತನ ಪಾತೆರ ಪೂಜ ಇಜ್ಜಿ ಆಲ್ ಅಂಚದ ಆಲ್ ಇಜ್ಜಿ ಪಾತೆರುಲಿ ಏ ಎಲ್ಲ ಇಜ್ಜೆರ್ ಪೊಂಜವೆ ಐಕತೆ ಇರ್ ಬಲಿಪುನು ಶರತ್ ಜೈನ್ ಮಣಿಪಾಲ್ ಅವರು ಇದ್ರೆ ನನಗೆ ಮೆಸೇಜ್ ಮಾಡಿ ಶೋಭಾ ಮ್ಯಾಮ್ ಇತ್ತಿನ ಯಾನು ಪಾತಿರ್ಜಿ ಬರ್ಪುಜಿ ದಾಯಗ್ ಆಲ್ ಅಂಚ ಇಜ್ಜಲಿ ಆಲ್ ದಾದಿ ಗೊತ್ತಿನ ಒಂಜಿ ಎಕರೆ ಅಟ್ಟೆಗೆ ಎದುರೆದುರು ಪಾತಿರುವಲ್ಲ ದೇ
ಅಂಚ ಅಂಚ ದಾಲ ಇಜ್ಜಿ ಅಲ್ಲ ಒಂಚೂರು ಗಾದಿ ಹೋದ್ರೆ ಅಂಚ ಪಾತೆರ್ನ ಪೊನ್ನುಲೆಗುಂಡತೆ ಪೊನ್ನುಲೆ ಮಿತ್ತು ಜಾಸ್ತಿ ಕಾಲೇಜ್ ಒರ್ತಿ ಇತ್ತನ ಯಾನು ಏರ್ಲಿ ಇಜ್ಜಿನ ಇಂಕ ಸಪೋರ್ಟ್ ಅದು ಪಾತಿರುವಲು ಪಂಡ ಮಸ್ತ್ ಬ್ಯಾಡ್ ಕಮೆಂಟ್ ಪಾಡೊಂದು ಉಪ್ಪೇರದೆ ಅವೇ ಕಾಲ್ನೇರೊಂದು ಉಪ್ಪಲಾಲು ರಾಜೇಶ್ ಶೆಟ್ಟಿ ಹಾಯ್ ಶೋಭಾ ಮ್ಯಾಮ್ ಇತ್ತಿನ ಏನ್ ಮಿತ್ತು ಅರೆಗ್ ಕೋಪ ಏದಾದನಾ ಗೊತ್ತಿಜ್ಜಿ ಮ್ಯಾಮ್ ಕೋಪ ಇಜ್ಜಿ ಎಡೆಡೆ ಪಾತಿರ್ವಲ್ಲ ಆರು ಅಲೆ ಒಂಜಿ ಈ ಬೇಜಾರಾಪುನಿ ಇರೆಂದ ಆಯ್ಗಕುಲು ಪುಂಜೊವೆ ಮಾಮಿ ಆಂಟಿ ಪುರ ಲೆಪ್ಪಿರದೆ ಬಾ ಬೇಜಾರಪ್ಪ ಯಾಂದಾದ ಲೆಪ್ಪುಡಿದೇನು ಯಾನಿನ ಅಕ್ಕ ಪನ್ಪುಜೆನ ಲೈವುಡು ನಮ್ಮ ಅಜ್ಜಿನಕ್ಲೇನ್ ಪೋದು ಆಂಟಿ ಅಕ್ಕ ಸೂಂಟಿ ಲೆಪ್ಪೇರು ಐಕೋಸ್ಕರ ಮಾತ್ರ ಬೊಕ ದಾಲ ಇರಮಿತ್ತು ಕೋಪನೆ ಇಜ್ಜರಿ ರಾಜೇಶ್ ಶೆಟ್ಟಿ ಒಂದು ಲೈಕ್ ಕೊಡಿ ಆಯ್ತಾ ಶರತ್ ಜೈನ್ ಒಂದು ಲೈಕ್ ಕೊಡಿ ಈರಾಲ್ ಎಡ್ಡೆ ಬರ್ತಿರಲ್ಲ ಖಂಡಿತ ಎಡ್ಡೆ ಬರ್ತಿರುವಲ್ಲ ಈರ್ ಪನ್ಪುನ ಸರಿ ಮ್ಯಾಮ್ ಯಾನು ಇರೇಗು ಇನ್ನೇ ಮುಟ್ಟ ಬ್ಯಾಡ್ ಕಮೆಂಟ್ ಬ್ಯಾಡ್ ಅದು ಇಜ್ಜಿ ಎತ್ತಂಡ ಅರೆಗ್ ಬ್ಯಾಡ್ ಕಮೆಂಟ್ ಲಕ್ಕ ತೋಜುನತೆ ಐಕ್ ಅಂಚ ದಾಲ ಇಜ್ಜಿ ಪಂಡ ನಿಕುಲೆಪ್ಪುನ್ ಕುಸಲಿಗೆ ಅಂಡ ಆಲ್ ಪನ್ಪುನು ಇತ್ತೆ ಒರಿಲೆತ್ತಿನೇಟುಂಡದೆ ಇತ್ತೆ ಮಾತೆಲ್ಲ ನನ್ ಪುಂಜೊವೆ ಆಂಟಿ ಅಂಚಲೆಪ್ಪರೆ ಸ್ಟಾರ್ಟ್ ಮನ್ಪೆರ್ ಗೊತ್ತುಂಡೆ ಐಕ್ ಆಲ್ ಪನ್ಪುನು ನಮ್ಮ ಒಂಜಿ ಲೈವ್ ಹೋಗ್ಬೇಕ ಒಂಜಿ ಮರ್ಯಾದೆ ಕೊರ್ದು ಕುಸಲ್ ಏತ್ಲ ಪಾತೆರಡು ಮರ್ಯಾದೆ ಕೊರ್ದು ಪಾತೆರಡು ಅಕ್ಕ ಹೌದಾ ಅದೈತೆ ಒರಿಲೆತ್ತಿನ ತುಲೆ ಪುಂಜವೆ ಪುಂಜ ಅವು ಇತ್ತೆ ಇಡೀ ನಮ್ಮ ಕಲರ್ದಂದು ಮಾತೆಲ್ಲ ನಾನು ಮತ್ತಿನ ಪುಂಜವೆ ಪುಂಜ ನೀರೇ ಪುದರಿಜ್ಜ ದಾಯೆ ಗಂಜಲಿಪ್ಪು ನಮ್ಮ ಒಂದ್ ಸಸರ ಕೊರ್ನೆಟತ್ತ ಅಂಚ ಮನ್ಪುನು ಯಾಂದಲ ಆಕುಲಿಗೆ ಅಂಚ ನೆರ್ಪುನತ್ತು ಒಂಜಿ ಇತ್ತದಲೆ ನಮ್ಮತ್ತೆ ಆನೆ ಒಂಜಿ ಲೈವ್ ಮನ್ಪರ್ ಇರಡ ಬತ್ತದ ಯಾನ್ ಒಂಜಿ ಬೇತೆನೆ ಪಾತೆರ್ ಅವು ಇತ್ತಿನ ಪೂರ ಇರ ನಂಚೆಲ್ಲೆಪ್ಪರ ಸ್ಟಾರ್ಟ್ ಮನ್ಪೆರ್ ಅಪಗ ಇರೆಗ ಅಪ್ಪಗ ಒಂಥರ ಬೇಜಾರ್ ಜಾಯನ ನಿಂಚೆಲ್ಲೆತ್ತದು ಎಂಕದಾಲ ಬೇಜಾರ್ ಇಜ್ಜಿ ಸರಿ ಆಯ್ತು ಎಂಚಲ್ಲೆತ್ತದಲ್ಲ ಓಕೆ ನಮ್ಮ ಐಟ್ ದಾದ ಬೇಜಾರ್ ಮಂತುದತೆ ಬೇಜಾರ್ ಮಂತ್ ದಾದ ಎರಡು ಲೆಪ್ಪುನಕುಲು ಒಂಚೂರು ಅರ್ಥ ಮನ್ಪೊಡು ಆತಿ ಅಂಚ ಪಂಡ್ರೆ ಬಲ್ಲಿ ಇಂಚ ಪಂಡ್ರೆ ತಂದಿ ನಮ್ಮ ಅರ್ಥ ಮಾಡ್ತಾರೆ ನಮ್ಮ ಲೈವ್ ಕೊಂಡ ಆಂಟಿ ಎಂಕುಲು ಅಕ್ಕನೆ ಲೆಪ್ಪ ಎಜಿನ ಮಸ್ತ್ ಈಜದು ಎಂಕುಲು ಬೆನ್ನೆ ಬಿಸ್ನಲ ಆಗು ಪೋಪೆನ್ ಅರೆ ನಮ್ಮ ಬಂದು ಲೆಪ್ಪು ಅರೆ ಖುಷಿ ಪಂಡ ಆಯ್ಕಾರ ಮರಿದ್ ಕೊಲ್ಪೆ ಅಮ್ಮ ಬಂದ್ಪುನಿಕ್ ಅಂಚ ಬೊಕದಾಲತ್ತು ಶೋಭಗೆ ಏರ್ ನಮಿತ್ ಕೋಪ ಅಲ್ದ ಆದಿ ಮನ್ಪೊಡು ಅಂಚ ದಾಲ ಇಜ್ಜಿ ಅಲ್ಲಿನ ಮಾತ್ರ ಕೆಲವೇರು ಪಗೆ ಕಟ್ಟುದೆರು ಆಳು ಎನ್ನ ಚಾನಲ್ ಬತ್ತದು ಮಾತೆರೆಲ್ಲ ದೂರ ಮಂತಲು ಅಂಚ ಇಂಚ ಪಂಡದು ಅಂಚ ಪಂತೆರ್ ಅಂಚಾಲ ಏರ್ನ ಚಾನಲ್ ಬತ್ತಿನಕ್ಲೆನ್ ದೂರ ಮಂತಲೆಂದು ಪಂಡ ಆಪುಂಡೆ ಅಲೆಗ್ ಪಂಡ ಆಲೆ ಒಂಚೂರು ಎದುರು ಮನ್ಪರ್ ಪಟ್ಟ ಬಂದ್ ಬಿಟ್ಪರ್ ನಿಜವಾಗ್ಲೂ ಎದುರೆದುರು ಪನೋಡಿಗೆ ಅವು ಎಡ್ಡೆ ಒರಿಯಗ್ ಪಾತೆರ್ನ ರಪ್ಪ ಪನೋಡು ಪಂಡ್ ದುಡೋಡು ಮನಸ್ಸು ದೀವರ ಬಲ್ಲಿ ಬತ್ತದಿರಿ ಮೆಸೇಜ್ ಮಾಡ್ಲಿಕ್ಕೆ ಪಾತೆರ್ನ ಬೈಕ್ ದಾದ ಸೋಮನೆ ಸೆ ಪಾತೆರ್ನ ಸೋಮನೆ ಬತ್ತಾಳು ಆಂಡೆಯ ಕೋಲ ಅಜ್ಜಿ ನೀನ ಕೇಂಡೇರು ಅಜ್ಜಿ ಬತ್ತಿತ್ತಲು ದಾನೆ ಎನ್ನ ಗುರ್ತ ನೆನಪಿಜ್ಜ ಇತ್ತೆ ಪೊಸ ತಕುಲು ಬರ್ನಗ ಪರ ತಕ ನೆನಪಿಜ್ಜಾಗ ಆಂಬ ಬಂಡೆ ಅಜ್ಜಿಡ ಇರ್ ಬರಂದೆ ವಾಕಾಲಾಂಡು ನಿಕ್ ಎನ್ನ ಸುತ್ತಿದ ಆರು ನಿನ್ನ ಪಾತೆರ್ನ ನತ್ತಿಯ ಈ ಬಾತ್ ಆರ್ ಬತ್ತನ ಈ ಪನ್ಪತ ಐಕ್ ಹಾಯ್ ಸೊಬಕ್ಕ ಮೌನ ಹಾಯ್ ಲೈಕ್ ಕೊಡ ಆಯ್ತಾ ಮೌನ ಮೌನ ಲೈಕ್ ಕೊಡು ಶೋಭಕ್ಕ ಹಾಯ್ ಹಾಯ್ ಬರ್ತಿಕ ಹಾಯ್ ಹಾಯ್ ಮೌನ ಊಟ ಆಯ್ತಾ ಎಂತ ತಿಂಡಿ ಹೌದಲ್ಲ ಬಂತಿಜಿ ಹಾಯ್ ಬಂದು ಬೈ ನಿಮ್ಮದು ಸಂಜೆ ನಿಮ್ಮದೇ ಶಾರ್ಟ್ ವಿಡಿಯೋ ನೋಡ್ತಾ ಇದ್ದೆ ಹೌದಾ ಚಂದ ಆಯ್ತಾ ನನ್ನದು ಟ್ರೈ ಬೋರ್ಡ್ ಹುಚ್ಚರಾಗಿ ಮಾಲ್ತಾ ಉಂಟಾಯ್ತಾ ಗಂಗಸರು ಕೊಡ್ತಿದ್ದೆ ಅದು
ಹುಚ್ಚು ಎಂತಂತ ಗೊತ್ತಿಲ್ಲ ಮಾಲ್ತಾ ಆಚೆ ಈಚೆ ಇರ್ತಾ ಉಂಟು ಆಗಾಗ. ಹಾಯ್ ಮೌನ ಮೂರ್ತಿ. ಮೂರ್ತಿ ಒಂತೆ ಬಕ ಬಿಟ್ಟು ಅಜ್ಜಿ ಬಂದಿತ್ತು, ಹೌದು ಬಂದಿತ್ತು, ಹೋಯ್ತು ಮತ್ತೆ. ಆಯ್ಗೆ ಎನ್ನು ಸುದ್ದಿದ ಆಯ್ಗು ಯಾರು ಇಜ್ಜಂದಿನಪ್ಪಗ ಆ ತವೇನೆ ಪನೊಂದಿತ್ತೀನಿ ನಾನರಡ ಆಲು ಎದುರೆದುರು ಪಾತೆರ್ನು ಪಿರೋಡು ಪಾತೆರ್ನತ್ತು ಪಂಡ ಕುದರಿಜ್ಜ ಲೆಪ್ಪರಿರೇನು ದಾಯಗಿ ಕುಲು ಮಾತ ಒರಿ ಲೆಪ್ಪುನು ಆಂಜವೇ ಪುಂಜವು ಪಂಡದು ಪೊಂಜವು ಪಂಡಿ ಪಕ್ಕ ಪ್ರತಿ ಒಂಜಿ ಜನ ಇತ್ತೆ ಪೊಂಜವೆ ಪೊಂಜವೆ ಪಂಪಿನಿ ಬೇತಕಲ್ಲ ಇರ್ಬೋದು ಆ ಆಂಟಿ ನಕ್ಲೆನ್ನ ಅಕ್ಕ ಅಮ್ಮ ಪನ್ಪೇರು ಈರ್ದಾನೆ ಸಸರ ಕೊಡ್ತೀನಿ ನಂಚ ಪನ್ಪಾಲು ಪನೊಂದಿತ್ತೆ. ಊಟ ಆಗಿಲ್ಲಕ್ಕ, ನಿಮ್ದು ಗೊತ್ತಿಲ್ಲ ಮೌನ. ಊಟ ಆಗ್ಲಿಲ್ಲ, ನಮ್ದು ಆಯ್ತು. ಕೋಲದಲ್ಲಿ ಇದ್ದೇನೆ. ಅವರು ಕೋಲದ ಹತ್ರ ಇದ್ದಾಳಂತೆ, ನಾನು ತುಂಬಾ ಕೇಳ್ತಾ ಇದ್ದೆ ಅಂತ ಹೇಳಬಾರದು ಅಜ್ಜಿಗೆ. ಅವರು ಒಂದೇ ಸರ್ತಿ ಬಂದದ ಮತ್ತೆ ಹೋದ್ರು. ಈರು ಇಚ್ಚರು ಪನರ ಯಾನು ಪಂಡರೆ ಇತ್ತೆ ಬತ್ತೆ ಈರು ಇಚ್ಚರು ಪಂಡರ ಪಂಡ ಪಂಡರೆ ಯಾನು ಇತ್ತೆ. ಇವತ್ತು ಭೂತಕೋಲಕ್ಕೆ ಹೋಗಿದ್ಯಾ ಶೋಭಕ್ಕ? ಯಾನ್ ಇಜ್ಜಂದಿನಪ್ಪಗ ಎನ್ನ ಸುದ್ದಿ ದಾಯಗ ಆಯ್ಗು. ಹೌದು ಮೌನ. ಲೈಕ್ ಕೂಡ ಆಯ್ತಾ ಮೌನ? ನನ್ನ ಅಳಿಯನಿಗೆ ನನ್ನ ಕಡೆಯಿಂದ ವಿಶ್ ಮಾಡು ಬರ್ತ್ಡೇಗೆ. ಭಾರತಕ್ಕ ಏನು ಸ್ಪೆಷಲ್ ಇವತ್ತು? ನಮಗೆ ಚಿಕನ್ ಇತ್ತು. ಓಕೆ ಮೌನ, ಥ್ಯಾಂಕ್ ಯು. ಚಿಕನ್ ಇತ್ತು, ಅದೇ ಮಧ್ಯಾಹ್ನಕ್ಕೆ ಇತ್ತು, ರಾತ್ರಿಗೆ ಸಹ ಉಂಟು ಸ್ವಲ್ಪ ಹಾಗೆ. ಯಾನು ಇತ್ತಂಡ ಎಬರ್ ಪೂಜೆಗೆ ಅಂತ ಆಯ ಬತ್ತಿಜಿಂದ ಇದೀಗ ಯೂಸ್ ಕಮ್ಮಿ ಅವು ಆಯ್ನೆ ಬರಡು ನಿಕುಲ್ ದಾದ ಅಗ್ರಿಮೆಂಟ್ ಬಂದದಲ್ಲ. ರಾಜ್ಕುಮಾರ್ ನಮಸ್ತೆ ಕುಡ್ಲ ಬಿರ್ವಾಸ್ ನಮಸ್ತೆ. ಆ ಜನ ಬಂಡಿನಿ ಯಾನ್ ಮಿತ್ ಬತ್ತುದ್ವೆ ಯಾನ್ ಬತ್ತದ ಕಾಲಿನ ಹಾಯ್ ಗುಡ್ ನೈಟ್ ಬಂಡದ್ ಪೋಪುನಿ ಮೆಸೇಜ್ ಪಾಡ್ರೆ ಪೋಪುಜಿ ಆರು ಸೋಬಕ್ಕಾಗ ಎನ್ನ ಮಿತ್ ಬೆಚ್ಚದ ಅದನ್ನ ಕೋಪಂಡ್ರೆ ಹೆಂಗ್ ಅದನ್ನ ನೆತ್ತೇರತ್ತ ಬಂಡು ಐಕೆ ಬನ್ನಿ ಆಲ್ ಪಕ್ಕಡೆ ಪಕ್ಕಡೆ ನೆರ್ಪುಜಲು ಆಲು ಒಂಜಿ ಪಾತೆರ್ನ ಮೀನ ದಾಲ ರಾಂಗ್ ಆದ್ ಪಾತೆರ್ನ ಬ್ಯಾಡ್ ಕಮೆಂಟ್ ಪಂಡ ಪಂಡ ಪೊಣ್ಣು ಯಾನ್ ಒರ್ತಿಪ್ಪುನು ಐಟ್ ಬತ್ತಿನಕ್ಲು ಮಾತ ಆಂಜೋಲೆ ಬತ್ತದ ಕೊರ್ಚದಿನ ಪಾತೆರ್ನ ಕೋಪ ಬರ್ಪುಜ ಬಂಡದು. ನಮಸ್ತೆ ರಾಜಣ್ಣ, ಎಂಚ ಉಳ್ಳಾರು ಯಾನ್ ಸೌಖ್ಯ? ಸೌಖ್ಯನೇ ಯಾನ್ ಸೌಖ್ಯ ರಾಜ್ಕುಮಾರ್ ಈರೆಂಚ ಉಳ್ಳಾರು? ಗೊತ್ತುಂಡು ಯಾನ್ ಮೆಸೇಜ್ ತುಯ್ಯ ಯಾನ್ ಪಾತೆರ್ ದಿನ ತುಯ್ಯ ಇಜ್ಜತ ಯಾನ್ ಪನೊಂದಿತ್ತು ಜನ ಪಕ್ಕ ತೂಲ ಫುಲ್ ವೀಡಿಯೋ ತೂಲೈ ಐಕೆ ಯಾನ್ ಪನೊಂದಿತ್ತೆ ಇರ್ ಎಡ್ಡೆ ಎಡ್ಡೆ ಪಾತೆರ್ಲೆ ದಾಯ ಪಾತೆರ್ ಮನ್ಪಲ್ ಅಲ್ಲ ಪಾತೆರ್ಬಲು. ಪ್ರಜಕ್ತಾ ನಮಸ್ತೆ. ಪ್ರಜಕ್ತಾ ಇಲ್ವಾ? ಇದ್ದಾಳೆ. ಆಕಲ್ ಬರ್ಪುಜೇರ್ಗೆನಾ ಲೆಪ್ಪರ ಬೋದಿತ್ತಲ್ ಪ್ರಜಕ್ತ ಐತ ಬರ್ಪೆ ಬಂಡದು ಪ್ರಜಕ್ತ ವನ್ನಸಾಂಡಿ ವನ್ನಸಾಂಡಗೆ ಇಂಕ್ ಮುಲ್ಪ ಎರಡೆಲ ಕೋಪ ಇಜ್ಜಿ ಎನ್ನ ಸುದ್ದಿ ಪಾತೆರ್ಂಡ ಇಂಕಾಪುಜಿ ಅಂದಿರಾಜನ ಇರ್ನಾಂಡಿ
ಮಲ್ಪೊಡು ಪ್ರಾಜೆಕ್ಟ್ ಐಕ್ಲು ಓಲ್ಲನ ಚಂಡ ಮುಂಡೆ ಗೊತ್ತಿಜ್ಜಕ್ಕ ಮೆಸೇಜ್ ಪಾಡಿಯ ಸುದ್ದಿ ಇಜ್ಜಿ ಐಕ್ಲು ಅಂಚೆನೆ ಆಟಿಗೋರ ಅಮ್ಮಸಗೋರ ಬರ್ಪುಡಿ ಇಜ್ಜಿ ಬಕ್ಕ ಅಂದೆ ಆಯೆ ಅರ್ಧ ಗಂಟೆ ಬರ್ಪುಜಿರರ ಏರಿಯಾ ಟೈಮ್ ಒಡ್ಗೋರ್ನೈ ಫಸ್ಟ್ ಬಂದಾಗನೇ ಒಂಜಿ ಬ್ಯಾಡ್ ಕಮೆಂಟಿಯಾ ಎಂಚಿನ ತೋರ್ಸುಂದು ಬಂಡೆ ಅಪ್ಪಗ ಕಡಲ ಮಗೆ ಎತ್ತೆ ಎಂತ ತೋರಿಸುದ ಅಲ್ಲಿ ನಾ ಅಮ್ಮನ ಹತ್ರ ಅಕ್ಕನ ಹತ್ರ ಯಾರಾದ್ರೂ ಹೇಳಿ ತೋರಿಸ್ತಾರೆ ಅಂತ ಬಂಡೆ ಬಾ ಬಂದು ಇಲ್ಲಿ ಬಾ ಅಂದೆ ಬಕ್ಕಾಯನ ಸುದ್ದಿಯೇ ಇಜ್ಜಿ ಪೋಯೆ ಬರ್ನಾಗ ಕೆಲವು ಜನ ಇರ್ತೀರಿ ಸ್ಟಾರ್ಟಿಂಗ್ ಇರುವ ಉಪಜನ ಮಟ್ಟ ಬರ್ತೀರಿಯಾ ಎನ್ನ ಮೋನೆ ಕಿರ್ಮುನಿಯ ಸಬ ಅವನ್ ಅದನ್ನ ಬತ್ತಲು ಕಡ್ಲೆ ಪೊಡಿಕ್ ಬೀಟ್ರೂಟ್ ನೀರು ಪಾಡ್ದು ಮೋನೆ ಅರ್ಧ ಗಂಟೆ ಪಾಡ್ನಿಯ ಅವು ಇಡೀ ರೇಷನ್ಲ ಕಾಣಲ್ಲ ಕಣ್ಣಂದ ಎಲ್ಲಿ ಅದು ಕಿರ್ಮುನಿ ಕಣ್ಣು ಕೆಂಪಾತನು ಅಜ್ಜಿ ಬತ್ತದಿತ್ತೇರಾ ಬತ್ತೀರಿಯಾ ಬತ್ತದ ಕೋಲಲು ಶೋಭಾ ಕೇಳಿದ್ರೆ ಆ ಮಂಡೆ ಶೋಭನ ಮಗನ ಇನಿ ಬಾಲದ ಬರ್ತಿದೆ ಅಂಚ ಇನಿ ಬಕ್ಕ ಕೋಲ ಉಂಡಿಗೆ ಓಲ ಅಂಚ ಕೋಲ ಪೋತಲು ಪಂತಲೆ ಅಂಡೆ ಬಂದ ಇತ್ತೆ ಪೊಸದಕುಲು ಇತ್ತೆ ಅವು ಪ್ರಜಕ್ತ ಏರು ಕೇಳಿ ಎನ್ನ ಪೊಸದ್ ಜಾಯಿನ್ ಆಯ್ನಿ ಬಂಡ ಇತರಿಗೆ ಪೊಸದ್ ತಕಲು ಪರ ತಕಲು ಬರ್ಚತ ಬಂಡೆ ಈರ್ ಬರ್ಪಾರ ಏ ಸಮಯ ಅಂಡ್ ಎಂಕ್ ಮೋ ಚಾನಲ್ ಮೋನ ಬಕ್ಕ ಓಲ್ ನಿಕುಲ್ ಮಾತ ಬರ್ಪಾರ ಏರ್ಲ ಬರ್ಪುಜೇರು ಹೊಸ ತಕುಲು ಬರ್ಪೇರು ಬತ್ತೇರು ಪೋಯರು ಬೊಕ ಶೋಭನ ಬಲಿ ವನಿತನ್ ವನಿತ ಸಂಗಡಿ ಆಯ್ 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 ಬಂಡೆ ಯಾ ಬಂಡೆ ಶೋಭನ ಬಲಿ ಶೋಭ ಇಜ್ಜ ಶೋಭನ ಬಾಲದ ಬರ್ತಡೆ ಬಂಡೆ ಅದೇ ಆಂಡ ದಾದ ಬಾಲದ ಬರ್ತಡೆ ಆಂಡ ಗಮ್ಮತ ಶೋಭಾ ಬಾಲದ ಬರ್ತಡೆ ಗಮ್ಮತ್ತ ಎಲ್ಲ ಆಂಡ ಯಾನು ಶೂಟಿಂಗ್ ಪೋನಾಗ ಆಂಡಲ್ಲ ಇವು ಮನ್ಪೆವ ಆ ವಿಡಿಯೋ ಲಾಂಗ್ ವಿಡಿಯೋ ಬಣ್ಣ ಶೂಟಿಂಗ್ ಅಂತ ತೆಪ್ಪೆ ಮನ್ಪುನ ಪಿಕ್ಚರ್ ಪುದ ತಲ ಪಾಡಿಜಿ ಅಂಚ ಮನ್ಪೆ ಕೊಂಚ ಡ್ರಾಯಿಂಗ್ ದಾರಲೇರು ಅರ್ನಲ ಪಾಡುವ ಪಡದೆ ಪುಡ ಏರೆಗಾಂಡ್ಲ ಕೂಡಿತ್ತಿನ ಬುಡ್ಪವೇ ಕೈಟಿ ಅಂಚ ಅಜ್ಜಿ ಬಜ್ಜಿ ನಿಂತೆ ಕಂಡ ಕನಸು ಸಾಗಿ ಬಂತು ನಾನೇ ನಾನೇ ಪ್ರೀತಿ ದೇವತೆ ನನ್ನಾಣೆ ನಾನೇ ಪುತ್ತೂರು ಒಲ್ಪಂದು ಗೊತ್ತು ಕಡಬ ಕಡಬ ಇದು ತೂಲೆ ನಮ್ಮ ಮೊಬೈಲ್ ಮಗುರ್ನು ಸಂತೆ ಕಡಬ ಎಂಕುಲು ಪುತ್ತೂರು ಎಡೆ ಪೋಯಿ ಅಂದ ಕಡಬಗೆ ಕಡಬ ಒಲ್ಪಯ ಸೊಬ ಕಡಬ ಪುತ್ತೂರ ಬೊಕ ಬೊಕ ಒಲ್ಪ ಕಡಬ ಪುತ್ತೂರು ಬಂಡೇರು ಕೆನ್ನೆಗ್ ಪುತ್ತೂರು ದಂಚಿಂದು ಅಲಂಗಾರ್ ಅಲಂಗಾರ್ ಕುಂಟುತ್ತೂರು ಕಡಬ ಗಾಡಿ ಅಂದ ಅಕಲನೆ ಪಿಚ್ಚ ಶೂಟಿಂಗ್ ಗಾಡಿ ಉಂಟು ಬಸ್ ಅಕಲ್ಲ ಮುರಲ್ಲ ಪೋಜಿತ್ತೆ ಅದಾ ಬೋರ್ಡ್ ಬಂಡಿ
ചെയ്തു 10 ಗಂಟೆ ಪುಟ ತರ ದಾದಂದ ನಿಘಂಟಿಜ್ಜಿ ಕಾಲ್ ಮಾಡ್ಕೊಂತೇರು ಡಿಸ್ಕಷನ್ ಅವನೊಂದಿಗೆ ಕಾದು ನೋಡುವ ಈವ್ನಿಂಗ್ ಬಾಬಾ ಬಣ್ಣ ಕತ್ತಲ ಅವಿ ಒಂಜಿ 7 ಗಂಟೆ ಬಣ್ಣ ಮುರಣಿಯ ಬಣ್ಣಗೆ 7 ಗಂಟೆ ಹತ್ರ ಸುರತ್ ಕಲರ್ದು ಏನೇನು ಮಕ್ಕಳ ಕಂಡು ಬಿಡ್ತಾರಲ್ಲ ಯಾನು ಕೋಡೆ ಮುರಡಿ ಬರೋ ಬ್ಲಾಗ್ ಮಾಡ್ಬಿಡ್ಬೋದು ಈ ಪೂರ ಗಡಿ ಪ್ರಿಪರೇಷನ್ ಮಂತ್ ಇರುತ್ತೆ ಹುಷ ಆಯ್ತು పొలలి పోయారా ఇజ్జియా ఇన్ని పోడిత్తలు ಆಯ್ಗ ರಜೆ ಇಜ್ಜಿ ಪಜ್ಜುಗು ಅಂಚ ಪೋಯಿ ಜಾಯ ಅಣ್ಣ ಎಲ್ಲತ್ತಿ ಎಲ್ಲದಾದನ ಭಾರತಕ್ಕೂ ನಮಸ್ಕಾರ ರೀ ಓಲ್ಲ ಮಾರೇದೆ ಕೇಂದಿ ಕೇಂದಿ పోయారు ಮಾತ ಎನ್ನ ಸ್ಟೇಟಸ್ ತುಯ ನಿನ್ನ ಸ್ಟೇಟಸ್ ತೂದು ಮೆಸೇಜ್ ಪಾಡ್ದತಾನು ಬಾಲೆ ವಿಶ್ ಮಂದತಾನು ದಾದ ಗಿಫ್ಟ್ ಇತ್ತು ಅರ್ಶಿ ಹೋಲಿತಯ ಸರಣ್ರಿ ಅಪ್ಪ ಬತ್ತ ರಡ್ಡು ಚಂಡ ಮುಂಡೇರು ಇಡ್ಲಿ ಮಂತೀತೆ ಸಾಂಬಾರ್ ಇಡ್ಲಿ ಉಂಡು ಬಂಡೆ ಮೊಳ್ಳ ಪ್ರೊಜೆಕ್ಟ್ ಅಡ ಇಡ್ಲಿ ಸಾಂಬಾರ್ ಉಂಡು ಬತ್ತಿಲ್ಲ ಇನ್ನ ಜೋಡಿ ಬತ್ತಲ್ ಓ ಶೋಭಾ ಬಡ್ಡೆ ನೆತ್ತಿ ಇಜ್ಜತಾ ಆವಲಿ ಅಚ್ಚು ನಂಬುಜಿ ಯಾರು ಅಚ್ಚು ನಂಬರ್ ಚಿ ಅರ್ಸಿನ್ ನಂಬು ಅರ್ಸಿನ್ ಕಲ್ಲು ಬಾರದು ನಂಬು ಅಚ್ಚು ನಂಜ ನಂಬರ ಬೋಡ್ಚಿ ನಂಬರೇ ಭೂತನೇ ಶೋಭಾ ಇರ್ನ ಮಗಳು ಕಂಡನಿ ಮಾತಾ ಬರಡು ಪಾರ್ಟಿ ಕೊರ್ಕ ಇರ್ನ ಮಗಳು ಕಂಡನಿ ಮಾತಾ ಬರಡು ಪಾರ್ಟಿ ಕೊರ್ಪಾಲಿಗೆ ಶೋಭಾ ಲೆಕ್ಕಾಡು ಎಡ್ಡ ಎಂಚ ಪನ್ನಲ ಪೇರ ಪರ ತೂಡಾಲ್ ಅಚ್ಚ ತೆಲ್ತೊಂದುಲ್ಲ ಅಪ್ಪಗಿರ್ನ ಮಗೆ ಮಲ್ಲಾಪಿ ಜೋಕುಲ ಅಲ್ಲಿಗೆ ಜೋಕುಲಾಪು ಜಪಗ ಇತ್ತ ಉಂಟಾತ ಇಜ್ಜಂದಿನ ಖಂಡನೆ ಬಾಲೆಲ್ಲ ಬಾಡಿಗೆ ತಪ್ಪು ಅಚ್ಚು ಇತ್ತ ಬಾಡಿಗೆ ಖಂಡನೆ ಜೋಕುಲು ಬರ ದಿಕ್ವೇರಿಯಾ ಬಾಡಿಗೆ ಅಪ್ಪ ಅಮ್ಮನ ದಿಕ್ವೇರಿ ಖಂಡನೆ ಜೋಕುಲು ದಿಕ್ಕಾಯರ ಅತಾರ್ಸಿ ಮಗಲ ಫಿಫ್ತ್ಗೆ ಭಾರತಕ್ಕೆ ನಲ್ಲನ ಅವ ದುಮ್ಮದ ಜನ್ಮಡು ಅಂದ ಕಾಲಡು ಮಗಲಿಗೆ ಮಾಯೋಸ ಅರ್ಸಿಗೊಂಜಿ ಪರಕೆ ಬಾಕಿ ಉಂಡು ಶೋಭಾ ಇರು ನಮ್ಮುಲಿ ಅಲ್ಲಿನ್ನು ಭಾರತಕ್ಕ ಮೂರ್ತಿ ಒಂಚಿ ತಿರುಗುದನು ಇತ್ತ ಮೂಲೆ ತಿರುಗದಿತ್ತನು ಮಂಡೆ ಮಂಡೆ ಇಂಚಿ ತಿರುಗದಿತ್ತನಾ ಉಪ್ಪಾಡು ಕುಕ್ಕುಮೂರ ಇತ್ತನಿಗೆ ಕುಕ್ಕುಮೂರ ಕುಕ್ಕುಮೂರ ಶೋಭಾ ಇರು ನನಲ ಕನೋಟ ಉಳ್ಳಾರ ನಿಕುಲು ಮೂರ್ತಿನ ಗುಂಡಿಡು ಪಾಡುಬಾರ್ದು ಅಪಾರ್ಧ ಆತ ರೋಸ್ಟ್ ಆತೇರ ಆಕುಲು ಮೊಕಲು ಬತ್ತರ ಆಕುಲು ಬರ್ಪುನೆ ಇಜ್ಜಿ ಬಂಗಾರದ ಚೈನ್ ಪರಕೆ ರಂಜಿ ಬತ್ತೆ ಹಲೋ ರಂಜಿ ದೆಪ್ಪು ದೆಪ್ಪು ಬೇಗ ದೆಪ್ಪು ಸೂಪರ್ ಕಾಯಿನ್ ದೆಪ್ಪು ಸೂಪರ್ ಚಾರ್ ದೆಪ್ಪು ಈ ದೆಪ್ಪು ಜಾ ಬಂಗಾರದ ಚೈನ್ ಪರಕೆ ಏರಿಗೆ ಹಚ್ಚುದ ಕಲ್ಲು ಪಾದ್ನನ ಅತ್ಯ ಮೂರ್ತಿ ಕೇಂಡೆ ಇರ್ ದಾನಿ ಅಂಚಿ ಇಂಚಿ ಸುದ್ದಿ ಇಜ್ಜಿರ್ನ ಆಲ್ ಬಂಡಲು ಪ್ರೊಜೆಕ್ಟ್ ಅಲ್ಲಿ ನಂದು ಅಚ್ಚು ವಿಡಿಯೋ ತುಯ್ಯಾರ ಮೂರ್ತಿಗೆ ಮೋಕೆ ಬಾರಿ ಎಂಕಲಿತ್ತು ಬಾರಿ ಮೋಕೆ ಎರಡು ಜಂತ ಮಿತ್ತು ಕೇಂಡೇರು ಅಕಲು ಓಲೇರು ಚಂಡ ಮುಂಡೆ ಅಕಲು ಬೈಜೇರ ಮಾರಿಲು ಇತ್ತೆ ಬರ್ಪ ಇತ್ತೆ ಮಾರಿಲು ಬಂಡ ನೆರಿಯರಾವ ನಿಕ್ಲೇಗೆ ಮಾರಿಲಿಗೆ ನಿಕಲು ಮೂರ್ತಿ ಓ ಮೂರ್ತಿ ಇಂಚಿ ತಿರ್ಗಲೇ ಪಾಪ ಅಂದು ಹಾಯ್ ನಮಸ್ತೆ ಊಟ ಆಯ್ತಾ ಆಯ್ತು ಬಾಬುಸು ಊಟ ಆಯ್ತು ನಮ್ದು ನಿಮ್ದಾಯ್ತಾ ಓ ದೇವಿ ಅರ್ಸಿ ಉದ್ದ ಪುರಿಯ ಅಡ್ಡ ಪೂರ್ದನ ತುನು ಮಂದ್ವಲ ಇರು ಉದ್ದ ಪೂರ್ನ ಏಟ ಅಂಡ್ ಮೂರ್ತಿ ಅಡ್ಡ ಮೀನೆ ಬೂರ್ವಾಲ್ ಬುರುವಾರ ಇರೇನ್ ತೊಂಕೊಂದು ಬೋಪಾಲ್ ಅಡ್ಡ ಪೂರ ಸನ್ಯ ಮೂರ್ತಿ 14 ಲೈಕ್ ಥ್ಯಾಂಕ್ ಯು ಅರ್ಸಿ ಅಚ್ಚು ಲೈಕ್ ಬರ್ಲಿ ಸುರುಟು ಓ ವಿಡಿಯೋ ಸ್ವಲ್ಪ ಅಲ್ಲ ಬಾಲ್ಯದ ಬರ್ತಡೇದ ವಿಡಿಯೋ ಬಾರ್ದಲು ಶೋಕ ಆತನು ಒನ್ ಪಾಯಿಂಟ್ಗೆ ಪೋತುಂಡಲ್ಲ ಈಗ ಊಟ ಮಾಡ್ಬೇಕು ಹೌದಾ ಎಂತ ಊಟ ತರಕಾರಿನಾ ನಿಮ್ಗೆ ನಮಗೆ ಚಿಕನ್ ಇವತ್ತು ಕೊಕ್ಕ ಇತ್ತು ನಮಗೆ ಹಾಗೆ ಕೊಕ್ಕ ಮಾಡಿದ್ದು ಯಾನೊಂಜಿ ಪಿದರ್ದಿನಿಯ ಬನ್ನಗೊಂಚು ದೈವು ಬನ್ನಗೊಂಚ ಶೋಕ ಹೊಡ್ ಬಂಡು ದರ್ಶಿ ಪಿದರ್ನಿಯ
ವಿಧಾನ ಪೊರ್ತದು ಜೋಕ್ಲೆಗ್ ಒಂಚೂರು ನೆತ್ತಾರ್ ಬೀಟ್ರೋಟ್ ಜ್ಯೂಸ್ ಮನ್ಪುಗ ಅಂದು ಪೋಯಿನಿ ಐಟ್ ಒರಿನ ನೀರು ಕಡ್ಲೆ ಪೊಡಿ ಬಾರ್ದು ಪಾರ್ದಿರು ಮೋನೆಗ್ ಮೋನೆ ಪರ್ವಾಯ್ತು ಕ್ಲೀನ್ ಆಂಡ ಆಂಡ ಕನ್ನದಲ ಅಲರ್ಜಿ ಆಪಿನಿ ನಿಂಗೆ ಹೌದಾ ಮೂರ್ತಿನ ನಾಲಿ ಪ್ರಿಂಟಲ್ಲಿ ಹಾ ಟೊಳ್ಳುಡು ಸುಕ್ಕ ಮಲ್ಪುಗ ಹಾ ಓ ಅರಬತ್ತಿನ ಅಜ್ಜಿ ಆಂಡ್ ಕಜಿ ಪುದಾರ ಎಜ್ಜಿ ಮೂರ್ತಿ ತೋಟುಡು ಒಂಜಿ ಸುಕ್ಕ ಮಲ್ಪುಡು ದಾದಯ್ಯ ಟೊಳ್ಳುಡು ತೋಲುಡು ಅಜ್ಜಿ ಅಚ್ಚು ಇರನ ನಾಲಿ ಪಿಂಟದ ಸುಕ್ಕ ಮಲ್ಪೆರೆಗೆ ಉಂಡು ಈ ನಿರ್ಣತ ಕಡೆ ಅಚ್ಚುಗ್ಲ ಅರ್ಶಿಗ್ಲ ಮಾರಿಗು ಇತ್ತ ಬರ್ಪ ಅಂದ್ ಮೋಕೆದ ಅಜ್ಜಿ ಬತ್ತೆರ ಅಜ್ಜಿ ಈರು ನ್ಯಾಚುರಲಿ ಕೊರ್ಲಿ ಭಾರತಕ್ಕ ಇರೇಗ್ ಅವು ಪೂರ ವಾ ಲೆಕ್ಕಯೇ ಏನ ನಿಜ ತೂಂಡ ಪನ್ವಾ ಬೊಲ್ದಿಜ್ಜೆ ಯಾನು ಎನ್ನ ಈ ಕೈ ತಾತು ಬೊಲ್ದುಲ್ಲ ಕೈ ಏತು ಬೊಲ್ದುಂಡು ಕೈಜ್ಜ ಈ ಕೈಲ ಬೊಲ್ದಾತಿನ್ಯಾ ಇಜ್ಜಿ ನೆಟ್ ಬೊಲ್ದು ನೆಟ್ ಇಂಚದನ ಕಪ್ಪುಲ್ಲೇನ್ ಮಸ್ತ್ ಬೊಲ್ದಿಜ್ಜಿ ಬಾಲೆದ ಇನಿ ಬರ್ತ್ಡೇ ವೀಡಿಯೋ ಓ ಮೂರ್ತಿ ಮಾರಿ ಪಂಡ ಜಾಗ್ರತೆ ಮಾರಿ ಬಂಡು ಪೊರ್ಲು ಯಾಕೆ ಬೇಕು ಅದೇ ಪೊರ್ಲು ಯಾಕೆ ಬೇಕು ಸೂಪರ್ ಚಾಟ್ ಫೈಲ್ಡ್ ಆಪುಡು ಅಂದ ನಿಕ್ಕ ಆಪು ಜಂಚನ ಬುಡು ರಂಜು ಓ ಮಗ ಮೂರ್ತಿ ನೆರೆಯನ ಎಂಕ್ಲೆಗ್ ಕಟ್ಲೆ ಮೂರ್ತಿನ ಕೈ ಕೈ ಬತ್ತದ ಅರ್ಸಿ ಅರ್ಸಿ ಕೈ ಬತ್ ಅಚ್ಚು ಅರ್ನ ಕಾರ್ ಬತ್ ಇಂಚ ಇಂಚ ಮಂತ್ ಇತ್ತದಕ್ಲೆ ಓಡೆ ಬೂರ್ನ ಬಂಡ್ರ ಬಲ್ಲಿ ಮುರಗಂಚನೆ ಆಂಡಿ ಎನ್ನಲ ದಾದಾಂಡ್ಯಾ ಈ ಜನ ಲೈವ್ದ ಉಲೈದ ಆಯೆ ಬುಡ್ನಿ ಭಾರತಕ್ಕ ನಾಯಿ ಬಿಡ್ತೋಡು ನಾಯಿ ಇಜ್ಜಿ ಎಂಕಲ್ ಇಲ್ಲಾಡು ಪುಚ್ಚಿನ ಇಜ್ಜಿ ನಾಯಿ ಹೋಯ್ತು ಫ್ಲಾಟ್ ಇಟ್ಟು ನಾಯಿ ಸಾಂಕ್ವೇರ ಹಾಯ್ ಅರ್ಷಿ ಹಾಯ್ ಅಚ್ಚಕ್ಕ ಹಾ ಅಚ್ಚಕ್ಕ ಅಚ್ಚಕ್ಕ ಬಾಯ್ ಗುಡ್ ನೈಟ್ ಬಾಬುಸು ಬಾಯ್ ಅಚ್ಚು ಹಾಯ್ ಒಬ್ಬ ಪವರ್ ಏರಿಯಾವು ಫೇಮಸ್ ಬರ್ತಾರೆ ಅಚ್ಚು ನಾಡು ನಿಡಗುಡ್ಡ ಬರ್ತಾರೆ ಅಚ್ಚು ಏತ್ ಫೇಮಸ್ ತುಲ ಮಾರ ಆರು ಬಟ್ಟೆ ಲೈವ್ಡ್ ಬತ್ತದ ನಿಕುಲು ಕುಡ್ಲ ಲೈವ್ ಪೋವರ್ಚಿ ಪಂತೇರು ಮುರಾಣಿ ಭಾರತಕ್ಕ ಕೇಂಡ ಆಜನ ಇಜ್ಜಿಂದ ಪನ್ಪುನತ ಓ ಬಾಲೆ ಓ ಬಾಲೆ ಅರ್ಸಿ ಅಚ್ಚು ಯಾನ್ ಪನ್ ತೂಜಿ ಪೊಂಜವೆ ಫಿಟ್ಟಿಂಗ್ ದೀಪರ ಆ ಇಜ್ಜಿ ಇಜ್ಜಿ ಬಂತಾರೆ ಮೆಸೇಜ್ ತೂವಡು ಮೆಸೇಜ್ ಉಂಡಾಯ್ತು ಮಾರಿಲ್ ಬರ್ತೇರು ಮಂಡದು ಹಾಯ್ ಪ್ರಜಾವಾಣಿ ಮೂರ್ತಿ ಪಾಪ ಪಾಪ ಮೂರ್ತಿ ಮಸ್ತ್ ರೋಸ್ಟ್ ಮಾಡಿದೆ ಶೋಭಾ ಇರೆಗ್ ಮೂರ್ತಿದ ಕದಿಕರ ಗೊತ್ತಿಜ್ಜಿ ಕಾರ್ಣಿಕ ಮೂರ್ತಿನ ಬಾರಿ ಎಡ್ಡೆ ಕಾರ್ಣಿಕ ಉಂಡು ನಮ್ಮುಡ ಎಡ್ಡೆ ಆರ ಪಜ್ಜ ಅಂದಲೇ ಪೇರವೇ ಯಾವ ಪಾಪ ಮೂರ್ತಿಗೆ ಮಾತ ಫಿಟ್ಟಿಂಗ್ ದೀಪಿನಿ ಪ್ರಜಾವಾಣಿ ಆ ಉದ್ದ ಉಂಡು ಅಂದ್ ಯಾನೆಕರ ಅಂಚನೆ ಕಷ್ಟ ಪ್ರಜಕ್ತ ಪಂಡ ಆಯನ ಪವರ್ ತೆಕ್ಕಲೆ ಅವ ಏರಿಯಾ ಪವರ್ ಅಚ್ಚು ನಾಡ ಬರ್ತೀನಿ ಅಚ್ಚುನ ಬಾರಿ ಮಸ್ತ್ ಫ್ಯಾನ್ ಆತೇರ್ ಮಾತ್ರ ಅಚ್ಚು ದಾದು ಹಾಯ್ ದಾದು ಮೂರ್ತಿನ ನನ ವರ್ಷ ವರ್ಷ ಮುರ್ಕಾವಡು ತೆಕ್ಕರಿಜ್ಜ ಮೂರ್ತಿನ ರಂಜು ರಂಜಿತ್ 13 ರೂಪಾಯಿ ಸೂಪರ್ ಚಾಟ್ ಎತ್ತೇರು ಥ್ಯಾಂಕ್ ಯು ಹಾಯ್ ಅಕ್ಕ ತಿಲಕ್ ರಾಜ್ ಹಾಯ್ ಏನ್ ಚೊಲ್ಲರು ಅನಸಂಡ ಕಂಗ್ರಾಚುಲೇಷನ್ಸ್ ಥ್ಯಾಂಕ್ ಯು ಯಾತ್ತೆ ಮೂರ್ತಿ ನೀ ಸರ್ತಿ ಅಲ್ಪೆಂಚನ ಕನಕನ ಕಿಂಡಿ ಉಂಡಿಗೆ ಆಯ್ತಾ ಅಲ್ಪ ಉಪ್ಪೆರ ಮೂರ್ತಿ ಇರೇಗ್ ಕಂಡು ದಿಂಚಿ ಬಲಿ ಬರ್ತದ ಬಚ್ಚ ಬಚ್ಚಿರಿ ಅರೆ ಕಂಡಿ ಸ್ವಲ್ಪ ಕನಕನ ಗಿಂಡಿ ಸ್ವಲ್ಪ ಉಂಟ ಅವಡರೆ
ಜನ ನೀರೆಲ್ಲ ಮಿತ್ತು ಜಂದು ದಾಯಿಗ್ಯಾ ತುಯನೈ ಹೊಸನರ್ಪುನ ಜನ ಅರ್ಸಿ ತುಯನ ಹೊಸನರ್ಪುನ ಅರ್ಸಿಗೆ ಎಂಚ ಗೊತ್ತಾಯಿನಿ ಮೂರ್ತಿ ಮೀತಿಜಿಂದು ಅಚ್ಚು ಅರ್ಸಿಗೆ ಎಂಚ ಗೊತ್ತಾಯಿನಿ ಮೀತಿಜಿಂದು ಅಚ್ಚ ಕಡೆ ಬತ್ತಲು ಪಾತಾರೆ ಪೋಪೆ ಬಂದು ಆ ಜನ ಮಮತನ ವೀಡಿಯೋಡು ಉಂಡು ಗೊತ್ತುಂಡ ಓ ದೇವರ ಈ ಆಂಜ ಉಂಡ ಸತ್ಯ ನಿಕ್ಲೆ ಮತ್ತೆ ಗೊತ್ತಿತ್ತಿನ ಟಾಂಡ್ ಓವ ವೀಡಿಯೋ ಪೂಪುಂಡು ಅಪ್ಪಗಲ್ಲಿ ಅಲ್ಪನಿ ಮೆಸೇಜ್ ಬಂದೇ ನೋಡಿಯ ಈ ಜನ ಕಟ್ಟಬಾರ್ದಿನಿ ಈಡ ಮುಟ್ಟ ಬೈದು ನಾನು ಅರ್ಸಿ ಇರು ಮೀದು ಬರ್ತಾರ ಇಜ್ಜಿ 6 ವರ್ಷ ಬರ ದೀಪಾವಳಿಗೆ ಎಣ್ಣೆ ಪೂಜೆ ನೀಪಿರ ಆಯ್ತು ಮೀಪಿ ಚಲ್ಗೆ ವನ್ನ ಸಾಂಡ ತಿರುಕ್ರ ಜನ ವನ್ನ ಸಾಂಡ ಇರ್ನಾಂಡ ಐಗ ಕೊಕ್ಕ ಆಪುಂಡ ಬೊಕ ಆಪುಜಿ ಬಂಡೈ ಓ ಅಂದ ಆರೊಂಜಿ ಕಡೆಟ್ ಕಾಲ್ ಬತ್ತಿಂಡು ಬನ್ಪಿನಿ ನಾನೊಂಜಿ ಕಡೆಟ್ ಪೋಪಿನಿ ಆರಂಚೆನಿ ಬಟನಕುಲಂಚೆನಿ ಕಬಾಬುಡ ಹಾಕಕ್ಕೆ ಕೆಪ್ಪೆ ಪುಟ್ಟಿ ಬೊರ್ಚಿ ಮಾರದ ಕಬಾಬ್ ಕೊರ್ಲ ಯಾನಾಂಡ ತಿನ್ಪೆ ಅರ್ಮೇಕ್ ದಕ್ಕದು ಹಾಲ್ ಮನ್ಪುನೇಕ್ ಪಾಪ ದಕ್ಲೆ ಕೊರ್ಲ ಅಚ್ಚೋ ಹರ್ಷಿ ಟೆಸ್ಟ್ ಮಾಡ್ತೀನಿ ಟೆಸ್ಟ್ ರಿಸಲ್ಟ್ ತಿಕ್ಕಡ ಸಕ್ಸಸ್ಫುಲ್ ಆಂಡತ ಥ್ಯಾಂಕ್ ಯು ಆಂಡ ಅವು ಡೌನ್ಲೋಡ್ ಆಪಿನ ಊಲ್ ಗೊತ್ತಾಪುನಿಯಾ ಭಾರತಕ್ಕ ದಾದಕ ಜಿಪ್ಪು ಕೊಕ್ಕ ಈ ಪುಡಿ ಬಾರ್ದು ಕೋರಿ ಮಂತೆ ಅವು ಇತ್ತು ಮಧ್ಯಾಹ್ನ ತರೆ ಕುತ್ತಿನಿಯ ಕಣ್ಣು ಪುರ ಕಿಮ್ಮುಂಡು ಮಾರೇದೆನ್ನ ಶೋಭಾ ಕೇಕ್ ಓರಿದೆನ್ನ ಕೊರ್ಲಿ ಕಲ್ಲೆ ಲೈವ್ ತಿನ್ಕ ಬಚ್ಚುರತ ಪಾಪದಕ್ಲೆಗು ಕೊರ್ರೆ ಮರ್ಲ ಯಾನೆ ತಿನ್ಪೆ ಬಕ್ಕ ಈ ಕಬಾಬ್ ತಿನ್ ಆಗ ಬಂಡ ಐಸ್ ಕ್ರೀಮ್ ಕೇಕ್ ಓದೇವರ ಐಸ್ ಕೇಕ್ ಉಂಡು ಕೊರು ಮೂತಿ ಭಟ್ರ ಅವು ಭಟ್ರೆನ ಮೋನೇನ ಮಾರ್ರೆ ಭಟ್ರಿಯ ನೆರೋಚಿ ಶಾಪದಿಂದ ಯಾವ ಬೆನಿಕ್ ಅಲ್ಲೇ ಮುಲ್ಪ ಒಂಜಿ ಪಾಪದ ಜನ ಕೇಕ್ ನಾಟ್ಟು ಐಸ್ ಬರ್ಚಿ ಸಿದ್ಧಾತನು ಸೀತಾನಾಗ ಐಸ್ ತಿನ್ನೋಡು ಗೊತ್ತಾಂಡ ಕಾಲು ಇಂಚ ಕುಲ್ಲರಿಗೆ ಬಲ್ಲಿ ಜೋರ್ ಶೀತಾಂಡ ಕೋಲ್ಡ್ ಪರ್ ಅಂಚ ಶೋಕ ಬಂದ ಬಕ ನಿಕ ಈ ಸೀತ ಉಂಡತ ನಿಕ್ ಕೋಡ್ದು ಬಲಪುಂಡು ಸಾವಸನೆ ಉರ್ಚಿಂದು ಶೋಭಾ ಆಂಡಲ ಈ ಒಂಜಿ ಲೆತ್ತರ ಮಾರ್ರೆ ಕಂಜಿಸು ಲೆತ್ತಲ್ ನಿಕ್ಗೆ ಇಂದಿಜಿ ಎಂಗ್ಗೆ ಉಂಡು ಜೋರ್ ಲೆತ್ತಲ್ ಗುಡ್ಡಡುಂತದು ಶೋಭಕ್ಕ ಥ್ಯಾಂಕ್ಸ್ ಅವ ಈರಾಂಡಲ ಪಾಪ ಅಂದು ಪಂಡರತ ದೇವರೇ ಮೂರ್ತಿ ಭಟ್ರ ಎನ್ನ ಜಾತಕ ಹೋದರೆತ್ತನು ಆಕಾಶ ಲೈಕ್ ಕೊಡಿ ಆಯ್ತು ಆಕಾಶ್ ಅವರೇ ಕನೆಕ್ಟ್ ಆಗ್ಲಿಲ್ಲ ಅಂದ್ರೆ ಕನೆಕ್ಟ್ ಆಗಿ ಲೈಕ್ ಕೊಡಿ ಮತ್ತೆ ನನ್ನ ವಿಡಿಯೋಗೆ ಹೋಗಿ ಚಾನಲ್ಗೆ ಹೋಗಿ ಲೈಕ್ ಮಾಡಿ ಶೋಭಕ್ಕ ಇಲ್ಲ ಒಂಜಿ ಸೂಪರ್ ಚಾಟ್ ಟೆಸ್ಟ್ ಮಂದಲ್ 14 ಮುರಾಣಿ ಆತಂಡಲ್ಲ ಈಗ ಆ ಜನದ ಸಾಪನ್ನು ಬರ್ರಿ ಕೂಡ ಹರ್ಷಿತಾ ಬೇಬಿ ಶೋಭಾ ಬೇಬಿ ಊಟ ಆಯ್ತಾ ಓ ಬೇಬಿ ಮುರಣಿ ಅನ್ನ ಐನುದು ಸಪ್ಪು ಪಾಪುಡು ಬಲ್ಲೆ ಮೂರ್ತಿ ಮೊಲ್ಲ ಒಂಚೂರು ಐನುದು ಸಪ್ಪು ಪಾಪುನೊಂದು ಕೇಳನ ವಾಚವರ ಉಂಡೆ ಅರ್ಶಿನ ಮೂರ್ತಿ ನಿನ್ನ ಜಾತಕ ಓದೇಡ ಅಲ್ಪನೆ ಅಲ್ಪನೆ ಮಗುರು ಮೂರ್ತಿನ ಜಾತಕ ಓದಾಂಡ ಮಿನ್ ಪಂದಿನ ಬರ್ಚಿ ಬೇಬಿ ಯಾರು ಮಾರ್ರೆ ಬೇಬಿ ಅರ್ಶಿ ಬೇಬಿ ಅಚ್ಚಿ ಬೇಬಿ ಶೋಭಾ ಬೇಬಿಗೆ 3 ಜನ ಸಹ ಬೇಬಿಯಾ ಮಗುರುದು ಪೋವಾಡಜ್ಜಿ ನೀವೇ ಹರ್ಷಿತಾ ಬೇಬಿ ಅಲ್ಲಯ್ಯ ಹರ್ಷಿತಾ ಬೇಬಿಗೆ ಅದು ಬೇಬಿಯಾ ಅದು ದೊಡ್ಡ ಗೋಬಿ ಬೊಕ್ಕ ವನಸಾಂಡ ಮೇಡಮ್ ದಾದಿ ಸ್ಪೆಷಲ್ ಕೊಕ್ಕಯೇ ಎಂಕ ಕೋರಿ ಇನ್ನೊಂದು ರೆಡ್ ಗಮ್ಮತ್ ಕೋರಿದ ಕಾಜಿ ಪುಡುಂಡಿ ಅತ್ತಿಯ ಹರ್ಷಿ ಮುರಣಿ ಕಡಲ ಮಗ ಕನೆಕ್ಟ್ ಆಪಂದ ಆತನೇ ಬೈದಿನ ಯಜಮಾನ ಅಂದ್ರೆ ಲೇಜರ ಬೇಬಿ ಅತ್ತು ಬೋರಿ ಎಂಕ ಇತ್ತಿನ ಯಾವ ಜಿಂದು ಈ ಜನ ಬತ್ತಿನ ಬೇಬಿ ಬಂಡ್ರೆಗ್
ಜನ ಉಂಡ ಲೆಪ್ಪುನ ಬೇಬಿ ಬಂದ್ರೆ ಅರ್ಶಿಗೆ ಜನ ಉಂಡ ಅರ್ಶಿ ಬೇಬಿ ಅತ್ತ ಗೋಬಿ ಅವೇ ಬನ್ನಿ ಅನ್ನ ಬೇಬಿ ಅತ್ತ ಮಲ್ಲ ಗೋಬಿ ಅತ್ತ ಶೋಭಾ ಬೇಬಿ ಗೋಬಿಯಾ ಅಂತೂ ಉಂದಲೆ ಪೋಡ್ಚಿ ಶೋಭಾ ಕೇಕ್ ಕಂಡ್ರ ಬಯಲ್ ಕೇಕ್ ಅನ್ಪಲ್ ಉಂತಲೆ ಇಜ್ಜಲ್ ಶೋಭಾ ಮೋಲತಿ ನಟ್ಟಿ ಅಲ್ಲ ಕೊಂಚ ಮುಸುಲು ದಕ್ಕೆರೆ ಬೈನಿ ನಮ್ಮ 3 ದಿನ ಪೂಜೆ ತೆತ್ತಿ ಬಾರ್ದಿನ ಕೇಕ್ ಅಂಡ ತೆತ್ತಿ ಬಾರ್ದಿನ ಕೇಕ್ 3 ದಿನ ಪೂಜಿ ಆರ್ ಭಟ್ರ ಆತ ಐಕೆ ತೆತ್ತಿ ಬಾಡ್ವೇರು ಆ ಜನ ತೆತ್ತಿ ಹಾಪಿದೆ ಬೋದು ಕೋರ್ದ ಕಾರ್ದ ಸೂಪರ್ ಪು ಮೊಲೆಗ್ ನಂಜಿ ಯಾನ್ ಬೇಬಿ ಬಂಡ ಪನ್ನಡು ಪನ್ನಡು ನಿನ್ನ ಬೇಬಿ ಪನ್ನಡು ಅನ್ನ ಕೇಕ್ ಇಡೆಗೆ ಎತ್ತನಾಗ ಜ್ಯೂಸ್ ಅವು ಮಲ್ಲೆಜ್ಜಿ ಪೇರ್ ಬಾರ್ದು ನಮ್ಮ ನೆಟ್ ಪೈಪುಟ್ ಬರ್ಕ ನಿನಗೆ ಬೇರೆ ಯಾರು ಸಿಗಲಿಲ್ಲವ ಆಕಾಶ್ ಬೇಬಿ ಎಲ್ಲಿಕ್ಕೆ ಬೇವರ್ಸಿ ಯಾಕೆಯಾ ಬೇಬಿ ಎಲ್ಲಿಯಾ ಕೃಷ್ಣಮೂರ್ತಿ ನಿಮಗೆ ಯಾಕೆ ನಂಜಿ ಆಗುದು ಅದೆಲ್ಲ ಬೇಕಾ ನಿನಗೆ ತೂಲ ಆಶಿ ತೂಲೆಯ ನಿನ್ನ ಬೇಬಿ ಬಂದ ನಮಕ್ ಮೂರ್ತಿಗಳ ಬಾರಿ ಬೆಚ್ಚ ಅಂಡು ತೂಲ ದಾನೆ ಮೂರ್ತಿ ಸಟ್ಟಿಂಗ ಓ ಮೂರ್ತಿ ಮೂರ್ತಿ ದಾಲ ಸಟ್ಟು ಬಂದಿದ್ದನು ಮೂರ್ತಿ ರೊಚ್ಚಿಗೆದ್ದರು ಮೂರ್ತಿ ರೊಚ್ಚಿಗೆದ್ದರು ಪ್ರಜ್ಜು ತಿಳಿಪುನ ಪ್ರಜ್ಜು ಮೂರ್ತಿ ರೊಚ್ಚಿಗೆ ಎದ್ದರು ಅವಸ್ಥೆ ಮೂರ್ತಿನ ಕೂಲ್ ಕೂಲ್ ಇರ್ನ ಮೋಕೆ ಉಲೈಡಿ ಇಪ್ಪಡು ಮೂರ್ತಿ ಪಿದೇ ಬತ್ತನ ತ್ರಿಶೂಲ ವಾ ಮೋಕೆಯ ಅರ್ಶಿದ ಮಿತ್ತು ಆರು ಏತಿ ನೆರಡು ಅರ್ಶಿ ಅಲ್ಲ ಅಪ್ಪ ಬರ್ತೀನಿ ಆಯ್ ಊರು ಮಂಗಳೂರು ಅಪ್ಪ ಅಲ್ಲೇ ಪುರ್ಚಿ ಬಾರ್ರೆ ಅಪ್ಪ ಬಂದು ಸಾವು ಅರ್ಶಿ ಅಪ್ಪ ಬರ್ತೇರು ಅಚ್ಚು ಪಜ್ಜು ಅಪ್ಪ ಬರ್ತೇರಿ ಏರ್ನಪ್ಪ ಅರ್ಶಿ ಅಪ್ಪ ಬತ್ತೀರಿಯಾ ಊರು ಮಂಗಳೂರಪ್ಪ ಅಪ್ಪ ಹೆಚ್ಚು ಸಾದಪ್ಪ ಅಪ್ಪ చెప్పు దాదాపోయావు చెప్పండి ఓకే గుడ్ ಬಾಯ್ ಮ್ಯಾಮ್ ಥ್ಯಾಂಕ್ ಯು ಓಕೆ ಊಟ ಆಯ್ತು ಅಪ್ಪ ಯಾಕೆ ನಗುದೇನಿಲ್ಲ ನಾನು ಹೇಳಿದ ಹರ್ಷಿ ಹತ್ರ ಹರ್ಷಿ ನಿನ್ನದ ಅಪ್ಪ ಬಂದ್ರು ಅಂತ ಅದಕ್ಕೆ ಅಪ್ಪ ಹೆಸರು ಹೆಸರು ನಿಮ್ಮದು ಅಪ್ಪ ಹೆಸರು ಎಂತದು ನಿಮ್ಮದು ಯಾವುದು ಎಂತಪ್ಪ ಅಪ್ಪ ಊಟ ಆಯ್ತಾ ನಿಮ್ದು ಎಂತ ಮಾರ್ರೆ ಅಪ್ಪ ಬೇರೆ ಇಲ್ವಾ ಹೆಸರು ನಿಮ್ಗೆ ಅಪ್ಪ ಅಂತ ಬೇಡ ಆಯ್ತಾ ಅಪ್ಪ ಆದ್ರೆ ನಾವು ಮಕ್ಕಳಾಗ್ತೇವೆ ನಾನು ತಮಿಳ್ನಾಡು ಓ ತಮಿಳ್ನವರಾ ಓ ಹೊಸದು ಪ್ರತಿಭೆಲು ಬರೋದಿಲ್ಲ ಅಜ್ಜು ನಿನ್ನ ಅಪ್ಪನ ಹೆಸರು ಕೃಷ್ಣ ಮೊದಲೇ ಇಟ್ಟಿದರು ಛೇ ನೀವು ಇಡುವಾಗ ಕೇಳ್ಬೇಕಿತ್ತು ಯಾಕೆ ಅಪ್ಪ ಇಟ್ಟದಂತ ಮೂರ್ತಿಗೂ ಗುಳುಗುಳು ಶೋಭಾ ಅಪಾತೆರ್ ಬಂದು ಸಂತೆ ಹರ್ಷಿತಾ ಬೇಬಿ ಏನು ಸ್ಪೆಷಲ್ ಆಂಡ್ ಇತ್ತ ಕೂಡ ಮೇಲೆ ಮೂರ್ತಿ ಬರ್ಪುನ ಅಂದ್ ಕಡ್ಗೊಂದು ತಲ್ವಾರ್ ಬರ್ತೊಂದು ಬೀಜಾರ ತುಂಬೆಲ್ಲ ಬಂದ್ ಬಜ್ಜು ಶೋಭಾ ಬೇಬಿ ಊಟ ಏನು ಸ್ಪೆಷಲ್ ಶೋಭಾ ಇಲ್ಲ ಮೂರ್ತಿ ಓ ಪ್ರತಿಭೆ ಬತ್ತಂಡಲ ಇನ್ನ ಪ್ರತಿಭೆಗೂ ಸಾಟಿ ಏಜ್ ಅಲೆ ಮೂರ್ತಿ ತೂಲೆ ಬೇಬಿ ಬನ್ಪುನು ಮೂರ್ತಿ ತೂಲೆ ಬೇಬಿ ಇರ್ನ ಅಚ್ಚುನು ಅರ್ಶಿನು ಬೇಬಿ ಬನ್ಪುನಿ ಓಸುಲಿ ಮಕ್ಕಳು ನೀವು ಒಬ್ಬ ಅಲಯ ಅರ್ಶಿ ಒಂಜಿ ಟೈಮಿಗೂ ಮಾತಾಲಯ ಪೋಪೇರು ಅದೇ ಮೂರ್ತಿ ಎರಡ ಮಲ್ಲ ಪ್ರತಿಭೆ ಉಂಡು ಅತ್ತೆ ಅವತುಲಯ ಬೋಸಿಲಿಗೆ ಸೂಲೆ ಮುಂಡೆ ನಿನ್ನ ಅಮ್ಮ ಬ್ಯಾವರ್ಸಿ
ಫಾರ್ ಉಮೇಶ. ಉಮೇಶ ಗೌಡ ಬತ್ತೇರು. ಅಲ್ಲವಾ ಅಪ್ಪ, ನಿನ್ನ ಹೆಸರೇ ಅಪ್ಪ ಉಂಟು, ಮತ್ತೆ ಬೋಸರು ನಿನ್ನ ಅಮ್ಮನಿಗೆ ಹೇಳುದ ನಾಯ್ದ ಮಗ. ಲೈವ್ಗೆ ಬಂದೆಲ್ಲ ನಿನ್ನ ಅಪ್ಪನ ಹತ್ರ ಮಾತಾಡೋದಾ? ಮಾತಾಡೋದು ಬೇರೆ ಮಾತಾಡ್ಕೊಳ್ಳಿ ಮಗನೇ. ಮುಂಕು ಸೂಲ ಬಿಟ್ಟು ನಿನ್ನ ಅಮ್ಮ ಬೇವರ್ಸಿ ನಾಲ್ಕು ಕೊರ್ಲೆ ಕಾರ್ ಬತ್ತನ ಕಾಕೂಡ ಏನ ಅಲ್ಕಟ್ಟನ ಸೂಲಮಂಡ ನಿನ್ನ ಅಮ್ಮ ಮತ್ತೆ ತಂಗಿ ಅಕ್ಕ ಇದ್ರೆ ಮಗಳಿದ್ರೆ ಅವರೇ ಆಯ್ತಾ, ಅವರಿಗೆ ಹೇಳು ಪೋಳಿ ಮನೆ ಮೂಸಿಕಾಸ್ತ ನಟ್ ಪರದೇಸಿ ಅಲ್ಕಟ್. ನೀನು ಮೆಸೇಜ್ ಅಲ್ಲಿ ಮಾಡುದಲ್ಲ, ಎದುರಿಗೆ ಬಾ, ನಿನ್ನನ್ನೆಲ್ಲ ತೆಗಿಲಿಕ್ಕೆ ಉಂಟು. ಆ ಬೇಬಿ ಪನ್ಪುನ ಇಂಚ ಆಲೆಗೆ ಪನ್ನೆಗೆ ಬೇಜಾರಾಂಡ ಅಲ್ಪ ಆಯ್ ಬರ್ತದ ಬೋಸಿರು ಉಂಡೆ ಗೀಸಿರು ಉಂಡೆ ಪನ್ಪದ ಆಯ್ಕೆ ಪಾತಾರೆ ಆಪುಜ ಅದೇ ತಕ್ಕ್ಯಾರ ಒಂದು ಇತ್ತದತೆ ಅಚ್ಚು ಕೇಂದಲೆ ಅನ ಪಾತ್ಯಾರ ರಂಡು ಸರಿ ನೆತ್ತರೆ ಆಯ್ ಅವೇನೇ ಮಾಡ್ಬಿಡಿ ಬೋಸಿರು ಉಂಡೆ ಮಾರ್ಲೆ ಪಜ್ಜು ಈ ದಾಯ ಯಾರೇನ ಲೆತ್ತೀನಿ ಬರ್ತೀನಿ ತೂಲ ಅಪ್ಪನ ದಾಯಲೆತ್ತೀನಿ ನಿನ್ನಮ್ಮೆ ಬೇಬಿ ಮೂರ್ತಿ ಕೊಡಿಯೇರಿ ಮೂರ್ತಿ ಶಾಂತಿ ಶಾಂತಿ ಶಾಂತ ಸಮಾಧಾನ ಶಾಂತಂ ಪಾಪಂ. ಅಚ್ಚಕ್ಕ ರುಚಿಗೆದ್ದಿದ್ದ ಭಾರತಿ ಅಕ್ಕ. ಹೌದಾ ಮತ್ತೆಂತದ ಅವನು ಮೂರು ಕಾಸಿನವ ಹಾಗೆ ಹೇಳುದು. ಅಪ್ಪ ನಿನ್ನ ಕುಟುಂಬದವರು ಅದು ಎಲ್ಲ ಮೂರ್ತಿ ಆಚಾರ ಅಪ್ಪಲೆತ್ತೀರಿಯಾ ಮೂರ್ತಿ ಅತಿ ಮೂರ್ತಿ ಅಪ್ಪ ನಾವು ಇರ್ನ ಪಜ್ಜು ಪ್ರಜ್ಜು ಆಟಡು ದೀತಿನ ಕತ್ತಿದೆಪ್ಪು ಅಟ್ಟೊಡು ದೀತಿನ ಕಟ್ಟಿಯ ಆಟ ಬಲ್ಲಕಾನ್ ಇಡೇಗ್ ಕಡಪುಡು ಪುರುಷ ಪುರುಷ ಪೂಜೆಗ್ ಭಾರತಕ್ಕ ಮುಲ್ಪ ಪುರುಷ ಪೂಜೆಗ್ ಕಾಮಗ್ ಡಿಮ್ಯಾಂಡ್ ಉಂಡು. ಒಲ್ಪ ಒಲ್ಪ ಕಡಪ್ರೋಡು ಯಾನು ಒಡೆ ಕಡಪ್ರೋಡು ಇತ್ತ ಮತ್ತೆ ಒಡೆ ಕಡಪ್ರೋಡು ಈರು ಓಲ್ಲರಿ ಉಮೇಶರ ಒಂಜಿ ಸುದ್ದಿ ಹೆಚ್ಚಿ ಮಾರಿ ಈಜ ಅಂತ ಅಲ್ಲ ಅಟ್ಟಡಿತ್ತಿನ ಕತ್ತಿ ಬಿಸತಿ ಸುತ್ತ ಸ್ಕ್ರೂ ಡ್ರೈವರ್ ಉಂಡಾ ಬೋಲ್ಟ್ಲುಂಡಾ ಅತ್ತ ಈ ಜನ ಉಂಡತ ಮುರಣಿದ ಬೊಕ್ಕ ಲೈವ್ ಇಜ್ಜೆ ಇಜ್ಜಿ ನಮ್ಮ ಉಮೇಶ್ ಗೌಡ ಓಡಿಪೋತಿ ರಾಜವು ಎನ್ನ ಒಂಜಿ ಚಾನಲ್ಗೆ ಮೋನ ಆತಂದು ಒಂಜಿ ಕಂಗ್ರಾಚುಲೇಷನ್ ಬಂಟ್ರೆ ಜನ ನೇಚಿ ಗೊತ್ತಂಡತ್ತ. ಓ ಈತಿ ಇತ್ತಿನ ರಾಸಿ ಇತ್ತು ನನಲುಂಡು ಬೋಡಾಂಡ ಅಂದ್ ಅಂದ್ ಅವು ಮಾತ್ರ ಮಣ್ಣು ಬತ್ತದ ಉಪ್ಪಿಯ ಅಚ್ಚು ಒಂಚೂರು ಕತ್ತರಿ ಸಾಯಲ್ ಕೊರ್ಪನ ಈ ಜನ ಮೆರಡಗೋರು ಮೂರ್ತಿ ಆರೈಟ್ ಉಪ್ಪಡದ ಕುಕ್ಕು ಮುರುವೆರಿಗೆ ಉಪ್ಪಡದು ಕುಕ್ಕು ಮುರುವೆರದ ಅರೆ ಕೊರು ಆರೊಂಜಿ ಮೂರ್ದು ಕೊರುವೆರು. ಓ ಕಂಗ್ರಾಚುಲೇಷನ್ ಥ್ಯಾಂಕ್ ಯು. ಊರು ಬೇಲಿ ಬರೋಡಿಯ ಭಾರತಿ ಊರು ಬೇಲಿ ಸ್ವಲ್ಪ ಭಾರತಿ ಅಕ್ಕು ಕಂಗ್ರಾಚುಲೇಷನ್ಸ್ ಅಂಡ್ ಸೆಲೆಬ್ರೇಷನ್ ಬರ್ಡ್ ಪಾರ್ಟಿ ಕೊರ್ಕ ಕೊರ್ಕ ಸೀದಾ ಸುರತ್ಕಲ್ ಬತ್ತ ನಾನು ಕಂಗ್ರಾಸ್ ಭಾರತಿ ಒಂಜಿ ವಾರ ಅಂಡ್ ಮೋನ ಅದು ಮಿತ್ರ ದೋಜ ಮೊಂಟೇಸಾಂಡ್ ಎಂಜಲಾಂಡ್ ಆಕ್ಸೆಸ್ ಅಕೌಂಟ್ಲ ಪಾರ್ ದಾಂಡ್ ನನ್ನ ಏಪ ಅಕೌಂಟ್ ಬೂಡ್ ಮುಂದೆ ಗೊತ್ತಿಜ್ಜಿ ಕಾತ ಒಂದುಲ್ಲ ಐಕೋಸ್ಕರ ದೆತ್ತದ ಬಲಿ ಬೂಡ್ ಮುಂದುಲ್ಲ ಪಾರ್ಟಿ. ಓ ಇರು ಸುರತ್ಕಲ್ ಅಂದ್ ಯಾನ್ ಸುರತ್ಕಲ್ ಸುರತ್ಕಲ್ ಓಲೊಂದು ಗೊತ್ತುಂಡ ಯಾನ್ ಕಾಲ್ ಗಂಟೆ ಬರ್ಪೆ ಈ ಉಪ್ಪು ನೋಲು ಉಡುಪಿಡತ್ತ ಕಾಲ್ ಗಂಟೆ ಜಾರ್ಬಿನಿ ಪಜ್ಜು ಬಿದ್ದಾರ ಪೋಯಿ ಅತಿ ಕಾಲ್ ಗಂಟೆ ಓಡೆ ಬರ್ಪುನಿ ಈ ಉಪ್ಪು ಉಡುಪಿಡತ್ತ ಒಂಜಿ ಗಂಟೆ ಬೋಡು ಯಾನ್ ಬತ್ತಿತ್ತೆ ಅಜ್ಜರ ಕಾಡ ಆಸ್ಪತ್ರೆಗ್ ಕೋಡೆ ಬತ್ತಿತ್ತೆ ಪೊಯ್ ಪೊಯ್ ನಮಕ್ ಮುಟ್ಟದ ಜಾಗ ಮೊಲ್ಲ ಒಲ್ಪ ಕಾಪು ಈ ಮುಲ್ಕಿಯ ಬೊಕಮೂರಿನ ಉಡುಪಿ ಬಂಡ ವಿಠಲ್ ಕುಲಾಲ್ ಸೇ ಹಾಯ್ ಮುಲ್ಕಿ ಬಣ್ಣ ಉಡುಪಿ ಬಂಡ ಓ ಅಂಚ ಬಾರಿ ಮುಟ್ಟ ಉಲ್ಲೈ
ಇನ್ನು ಅವಳು ಜಾತ್ರೆ ಆಯ್ತಾ ಬಪ್ಪನಾಯ್ಕ ಜಾತ್ರೆ ಆಯ್ತಾ ನಮ್ಮ ಕುಟುಂಬದ ಸುರತ್ಕಲ್ ಸುರತ್ಕಲ್ ಓಲಿಯಾವು ಪುರುಷ ಕಟ್ಟುನ ಸಾಂಪ್ರದಾಯ ಮುಲ್ಪ ಕದ್ರಿ ಮಂಜುನಾಥ ದೇವೆದಿಗು ಮಲ್ತಿನ ಸೇವೆ ಮುಲ್ಪ ದಾದ ಪೆದಂಬು ಪಂಡಲ ನಡಪುಡು ಒಲ್ಪ ಮಾರ್ರೆ ಎನ್ನಲ ಇವುಡ ವಾ ತುಳಸಿ ಸಾಂಗ್ ರಿಂಗ್ ಟೋನ್ ಅವು ರಿಂಗ್ ಟೋನ್ ಮಾರ್ರೆ ಏನಂಕೆಲ್ಪೇರು ಎನ್ನ ರಿಂಗ್ ಟೋನ್ ಪದ್ಯದ ಒಲ್ಪ ಪೆದಂ ಪಂಡ ನಡಪು ಎನ್ನಲ ಇವುಡ ಅಂದ ಏ ಉಮೇಶ ಐತ ಲೈವ್ ಇಜ್ಜ ಉಮೇಶನಾ ಉಮೇಶ ಲೈವ್ ಇಜ್ಜ ಉಮೇಶ ಉಮೇಶ ಜಾತ್ರೆ ಎಲ್ಲೆ ಇನಿ ಅವಳು ಪೂರ ಪಾಡ್ದಿರತ್ತ ಬನ್ನ ಬಾರಿ ಶೋಕುಂಡಲ್ಪ ಅರ್ಷಿ ಲೆಪ್ಪುನಲ ಉಮೇಶ ಉಮೇಶ ಅಂದ್ ದೈಗ್ಯಾ ಉಮೇಶ ಉಮೇಶ ಎತ್ತೀನಿ ಅಮ್ಮೆ ಮಗಳಿಗೆ ಅಮ್ಮೆ ಮಗಳಿಗೆ ಬಂಜಿ ಮಲ್ಪರೆ ಅವಕಾಶ ಉಂಡು ಎನ್ನ ಊರುಡು ಇಪ್ಪು ನಾವು ಹೂ ಮಾರ್ರೆ ಅತ್ಯ ದಾದ ವಿಷಯ ದಾದ ಅಮ್ಮೆ ಮಗಳಿಗೆ ಬಂಜಿ ಮಲ್ಪರೆ ಅವಕಾಶ ಉಂಡು ಎನ್ನ ಊರುಡು ಇಪ್ಪು ನಾವು ಉಮೇಶರೇ ಓ ಉಮೇಶರೇ 10 ತಾರೀಕು ಮುಟ್ಟ ಏನು ಸಪೋರ್ಟ್ ತಿಕ್ಕುವೆ ಅಷ್ಟೇ ಯಾವ್ದಾನೆ ಬೊಕ್ಕ ಇಜ್ಜಾರ ಕತ್ತೆ ಬತ್ತ ದಾದೆಯ ವಿಷಯ ದಾದರ್ಶಿ ಎಂತ ಬೋಲ್ಬತ್ತಲಿತ್ತೆ ಅಪ್ಪಲ್ಲೆ ಎಂತ ದಾರ್ಶಿ ಏನಾದ್ರೂ ಉಂಟಾ ಹೌದರ್ಶಿ ಭಾರತಕ್ಕ ಒಂಜಿ 4 ಸಲ ಉಮೇಶ ಪನ್ನೆಗೆ ಅಂದ ದಾದಾಪು ನೈಟ್ ಉಮೇಶ ಓ ಉಮೇಶ ಎನ್ನ ಮಗೆ ಉಮೇಶಯ್ಯ ಅವ ನಾಟಕಕ್ಕೆ ಎಂದನಾ ಉಮೇಶ ನಾಟಕಕ್ಕೆ ಎಂದನಾ ಉಮೇಶ ಏರು ಅಲ್ಲ ಪಪ್ಪನ ಬದ ಉಮೇಶನ ಪುರುಷ ಪೂಜೆ ಸುಗ್ಗಿದ ಪುಣ್ಯಮೆದ ಗಮ್ಮತ್ ಕದ್ರಿ ಮಂಜುನಾಥನ ಆಶೀರ್ವಾದ ದಾದ ಬಾರಲಿಕ್ಕಲ್ಲ ದಾದ ವಿಷಯ ದಾದ ಹೆಂಗ್ ಪಂಪಿಜಾರ ಆಮೆಲ್ಲ ಹೆಂಗ್ ಗುಟ್ಟುಡು ಬಲ್ಲೆ ಏರು ಫೋನ್ ಡಿಲೀಟ್ ಆಂಡ್ ಮಾರ್ರೆ ಇಜ್ಜಿಂದ ಎನ್ನ ಅಮ್ಮೇರು ದೀತ್ವೇರು ಎಂಕ್ ಮಂಡೆಗ್ ದಾದ ವಿಷಯ ದಾದ ಈ ಉಮೇಶ ದಾದ ಬಾತೇರ್ರಿಯ ವಿಷಯ ಹೋಲ್ತ ಬೇತನೆ ಬಾತಿರೋದಲ್ಲಿ ದಾದ ಜಾಸ್ತಿ ಅಣ್ಣ ಉಮೇಶ ಉಮೇಶ ಬಾತ ಉಮೇಶ ಗೌಡ ಬತ್ತೆ ಎಂದು ಅಲ್ಲ ಅಮ್ಮೇರು ಉಮೇಶರು ಅಲ್ಲ ಪಪ್ಪರ ಬಂದ ರಮೇಶ ಅಂತ ಸುಗ್ಗಿದ ಪುಣ್ಯಮೇಡು ಇಡೀ ಊರು ದಕ್ಕಲು ಡ್ರೀಮ್ಸ್ ಪಾಡ್ದೇರು ಡ್ರೀಮ್ಸ್ ಪಾಡ್ದೇರಾ ಅಮ್ಮ ಇರ್ ದಾದ ಪಾತಿರೋದ್ರಿಂದ ಹೆಂಗ್ ಗೊತ್ತಾ ಒಂದಿಜ್ಜಿ ಉಮೇಶರೇ ದಾದ ಪಾತಿರೋದು ಕೃಷ್ಣ ಓ ಕೃಷ್ಣೇ ಡ್ರೆಸ್ ಪಾಡು ಜೇರು ಬನ್ನ ಏರ್ ಪಾಡು ಜೇರು ಓಡೆ போயாரு ಮೂರ್ತಿ ಬೇಬಿ ಬೇಬಿ ನಾಡೊಂದು போயிರ ಆರೆಗ್ ಆಡ್ಸಿ ನೀ ನನ್ನ ಬೇಬಿಲಿ ಎತ್ತಿನ ಮೂರ್ತಿ ಕೋಪ ಬರ್ತಿಲ್ಲ ಅಜ್ಜ ಪೋಯಿ ಸೀದಾ ನಾಡೊಂದು ಮೂರ್ತಿ ಬೆಚ್ಚೊಡು ಭಸ್ಮ ಆಯ್ನ ಅಂದು ಆಗ ಭಸ್ಮ ಪೂಜಾ ಜನ ಅತ ಪಕ್ಕ ಭಸ್ಮ ಆಯರ ಸಾಧ್ಯ ಇಜ್ಜಿ ಮೂರ್ತಿ ಮೂರ್ತಿ ಬಾರಿ ಹುಷಾರುಂಡು ಅತ್ ನಂಜಾಂಡು ಮೂರ್ತಿ ಪಾಪ ಅತ್
ಅರ್ಶಿನ ಮೆತ್ತಿ ಏತು ಮೋಕೆ ಮೂರ್ತಿಗ್ ಊರು ಬಲಿ ಇಪ್ಪುನ ದಾದಿ ಮಷ ಆರು ವಾಲ ಇವ್ರು ಏರೇನು ಬೇಬಿ ಲೆಪ್ಪೇರು ದಾದ ಮೂರ್ತಿ ಒಡೆಗೆ పోయేరా ಲೆಪ್ಪೆರೆ ಇನ್ನ ದಾದಿ ಉಮೇಶರೆ ರಡ್ಡು ಉಂಡದು ಜೆಪ್ಪುಲಿ ಉಮೇಶರೆ ಓ ಉಮೇಶ ಅವಳು ನಿನ್ನ ಅಜ್ಜಿಯ ಕಡೆಗೆ ಏನನ್ನು ಬರ್ತಿಲ್ಲ ಅವರು ನಿನ್ನ ಉಮೇಶ ಬರ್ಪುಜೇರಾ ಉಮೇಶಂದು ಓಡು ಉಮೇಶಂದು ಓಡು ಬಂದಿತ್ತು ಕಡೆ ಅರ್ಧಂ అర్థం ಬರ್ದ ఉమేశరే ఆపుజీ ఇది చెప్పులే ఓ అవి పోతున్నావంత అంద ఉమేశ ఊర్ద జాతర పోతున్నా అమ్మ దాదన్న కరంచిండు నీకు మరలు పనిపే అని చెప్పే ఉనిపించాను అంచాడా ఓ పజ్జు నీకు కిరీట ఎంచబత్తిని అందలగించ కిరీట ಅವಂಚೆನೆ ಕೋಡೆಡ್ದು ಎಲ್ಲಂಜಿ 10 ತಾರೀಕು ಮುಟ್ಟ ಒಂಜಿ ಚಟ್ಟಿ ಸಮೇತ ಇಪ್ಪುಜಿ ಆನ ಆವಡ ಪೊನ್ನ ಆವಡ ಅವು ಇಂಚಿ ಕೋಲ ಏರ್ನ ಕೋಲದವಳು ಸಾಂಡ್ ಬರ್ತೀನಿ ಇನ್ನ ಎಟ್ಟೆ ಗಮ್ಮತ್ತು ಅಮ್ಮ ಎಂತದ ಕರಂಚಿತ ಕಮ್ಮನ ಹರ್ಪುಡು ಕೋಲದಲ್ಲಿ ಪೊನ ಸಾತ್ ಅತ್ತ ಉಮೇಶ್ವರ ದಾದಗೆ ಕೊಡೆದುಡ್ಡು ಎಲ್ಲಂಜಿ 10 ತಾರೀಕಿಗೆ ಮುಟ್ಟ ಒಂಜಿ ಚಡ್ಡಿ ಸಮೇತ ಇಪ್ಪುಜಿ ಹೌದಾ ಎಂಜ ಪಾತೆರ್ ಲಗಾಡಿ ಪೋಡು ಪತ್ರೆ ಪಾತ್ರೆಗ ಅಮ್ಮ ಅಳ್ಬೋದು ಅದನ್ನ ಕಮ್ಮಿ ಬರ್ತದೆ ಕರಂಚನೆ ಬನ್ನಿ ಅಂತ ಡಂಕನಕ ಡಂಕನಕ ಹೆಂಗ ಗೊತ್ತಿಜ್ಜಿ ಕಿರೀಟ ಎಂಚ ಬರ್ತೀನಿ ಅಂದು ಅಂದ್ಯಾ ಅವಂಚ ಕಿರೀಟ ಫಸ್ಟ್ ನನ್ನ ಒಂಜೇ ಕಿರೀಟ ಬೇರೆ ಇಜ್ಜಿ ಮೂಜಿ ಕಿರೀಟ ಎತ್ತದು ಫಸ್ಟ್ ಬತ್ತಿನಗ್ಲೆ ಮಾತ್ರ ಕಿರೀಟ ಎರಡನೇ ಸತಿ ಬತ್ತಿನಗ್ಲೆ ಕಿರೀಟ ಇಜ್ಜಿ ಪ್ರಜ್ಜ ಪ್ರಜ್ಜ ಮಸ್ತ್ ಬೇಗ ಬೈದಲ್ಲ ಅಂಚಾಲೆ ಫಸ್ಟ್ ಕಿರೀಟ ಬಾಕಿ ತಗಲೆ ಕಿರೀಟ ಇಜ್ಜಿ ಕಿರೀಟ ಬೈದೊಡತ ಒಡೆಬೋದು ನನ್ನ ಕಿರೀಟ ಆರ್ಲಕ್ಕದೇರು ಅಚ್ಚು ಮೂರ್ತಿನ ತೊಲ್ಲೆರ ತೊಲ್ಲೆರ ಬೈದ ಏರನ ಉಮೇಶ ಎಂತ ಅದಾದ ವಿಷಯದಾದ ನಿನ್ನ ಮೂಜಿ ನೆಟೆ ಕಡಲ ಮಗೇಡ ಉಂಡು ಅಂದ ಉಮೇಶ ಒಂತೆ ಪೆಟ್ಟು ಕಮ್ಮಿಯಾ ಅಂದಿಯಾ ಈ ಅಡ್ರೆಸ್ ಪಾತಿರುದಿಲ್ಲ ಉಮೇಶ ಅದು ಉಮೇಶ ತಾನೇ ಒಟ್ರಾಸಿ ಪಾತಿರ್ನು ಉಮೇಶ ಈ ತೂಲಬೋದು ನೀನು ಇಲ್ಲ ತಕ್ಲೇನು ಒಂಚೂರು ಜಾಗ್ರತೆ ಮನ್ಪು ಕುಂಡುಜ್ಜಂದ ಪಾರ ಬಿಡುವಚ್ಚಿ ಬಿದಾಯ್ ಅಮ್ಮನ್ ಮಾತ ಬಿದಾಯ್ ಬಿಡುಡ್ಸಿ ಮಾರಾಯ ಈಯತ ಬನ್ನಿ ಕುಂಟಿಜ್ಜಂದ ಪೋಲಿನು ಜಾಗ್ರತೆ ಮನ್ಪು ಇಲ್ಲ ತಕ್ಲೇನು ಪುರ ಸಾಂಪ್ರದಾಯ ಎಂಗುಲು ಗೊತ್ತಿಜ್ಜಿ ಅಜ್ಜ ಅಜ್ಜಿ ಪನ್ನ ವಿಷಯಕ್ಕ ಅವು ಒಟ್ರಾಸಿ ಪಾತಿರೊಚ್ಚಿ ಎಲ್ಲ ಇವುಡು ಎಂಗುಲು ಬ್ಯಾಡ್ ಕಮೆಂಟ್ ಬಂದಾಗನೇ ತತ್ತ ನೆರ್ಪ ನನ್ನ ಈ ಬಾತು ಇಂಚ ಪಾತೆರ್ನ ತಪ್ಪದ ಮುಸರೆ ಒಂದು ಲೈವ್ಡು ಕಾಮೆಂಟ್ಸ್ ಮಲ್ಪನಗ ಮ್ಯಾನ್ಸನ್ಸ್ ಇಪ್ಪೋಡು ಒಂಜೋ ಲೈವ್ಗ ಹೌದಾ ಕಮ್ಮಿ ನಾನು ಬೆಟ್ಟಂತಲ್ಲ ಯಾನ ಬ್ಯಾಡ್ ಇಲ್ಲ ಅಕ್ಕ ಒಂದೇ ಪೀಸ್ ಹೋತು ನಾನು ಮೇಜನ ಬರ್ತಾನ ಏನವು ಓ ಕಮ್ಮನದ ದಾಲ ಇಜ್ಜಿ ಕಜಿ ಪೊಂಚು ಬೆಚ್ಚ ಬಂತಿಗೆ ಅವು ಒಂಚೂರು ಕಮ್ಮನ ಬತ್ತನಿಗೆ ಐಕ್ ಇಂಚು ಬರಡು ಓಡಿ ಕೋರಿದ ಕಜಿಪು ಅಂಚು ಬರ್ದ ಜವು ಅಂಚು ಬರ್ಪು ಜವು ಎಂಗು ಇಲ್ಲಡದಿದ್ದ ಈಗ ಬಚ್ಚು
ಹೆಚ್ಚಿನ ಇಜ್ಜಿ ವೃತ ಉಂಡು ಪರ್ಪಿನ ಇಜ್ಜಿ ವೃತ ಉಂಡು ಪರ್ಪುನ ಇಜ್ಜಿ ವೃತ ಉಂಡುಗೆ ಗೀತಾ ಓ ಬೆರಿ ಬತ್ತಿನ ತೂಲ ಗೀತಾ ಎಕ್ಕದಿಂಚಿ ಇತ್ತು ಜತೈ ಹಾಯ್ ಚೇತನಾಚಾರ್ಯ ಹಾಯ್ ಅತ್ಯ ಬೆರಿ ಇದಾನೆ ಇಂಚ ರಿಕ್ಷದ ಬಾರುಂಡ ಏರೆಗಂಡಲ ಆಳ್ಕೊಂದು ಬಿಡ್ಪಾಲ್ ಗೀತಾ ಬಿಡ್ಪಾಲ್ ದಾನೆ ಸುದ್ದಿ ಇಜ್ಜಿ ಗೀತನ ಬರ್ಪಿನಿ ಭಾರತಿನ ಮೋನೆ ಉಂಡು ಕೇಂದು ಪೋಪುನಿ ಮನಸ್ಸಂಡಿ ಆಂಡಿ ಎನ್ನ ಮನಸ್ಸು ಎಂಕ್ ಕೋರಿ ಇನಿ ಒಂಜಿ ರಡ್ಡು ಉಂಡೆ ಮಧ್ಯಾಹ್ನ ಗಮ್ಮತ್ತಿನ ಕೋರಿಡು ಈತ್ ಬೊಲ್ದಾತ ಏನಂತ ತೋಜುಜ್ಜಿ ಪನ್ಪತ ತುಲ ಸರಿ ತುಲ ಬೋರ್ಡ್ನ ಸ್ಕ್ರೀನ್ ಶಾಟ್ ದೇತೊಂದು ಕೋರಿಯಾ ವಾ ಹ್ಮ್ ಇತ್ತು ಸರಿ ಆಂಡ್ ಮುಳ್ರೆಡ್ಡು ಚಡ್ಡ ಮುಂಡೆರ್ ಗುರ್ತ ಮಾತನು ಒಂಜಿ ಅಚ್ಚು ಒಂಜಿ ಹರ್ಷಿತ ಬಕೊಂಜಿ ಪ್ರಜಕ್ತ ಸರಿತಿ ಆಯ್ತಾ ಒಂಜಿ ಸ್ಕ್ರೀನ್ ಶಾಟ್ ದೇತೊನ್ಯಾ ಬೋಡಾವ್ ನಿನ್ನ ಉಮೇಶ ಇದೆ ಗೀತಾ ನಿನ್ನ ಉಮೇಶ ಬೈದೆ ತೋಜುಜಿ ತೂಯನಾ తీయనా ಯಾನ್ 10 ತಾರೀಕು ಮುಟ್ಟ ಸಪೋರ್ಟ್ಗು ಬೊಕ್ಕ ಲೈವ್ಗು ಬರ್ಪುಜಿ ಭಾರತಿ ಅಂದ ಆವಾ ಇಂಕದಾಯಿ ಹರ್ಷಿ ಹರ್ಷಿ ಬೋಲ್ ಅನ್ನ ಮೆಸೇಜ್ ದುಲಗೆ ಆಗಿದ ದಾದು ಅವು ಬೊಂಬೆ ಆಡ್ಸೋನು ಮೇಲೆ ಕುಂತವನೇ ಅತ್ತು ಚಂಡ ಮುಂಡೆ 2 ಜನತ ಈನು ಮೂಜನತ ಪುದರ್ ಎಂಚ ಪನ್ಯಾರು ಚಂಡ ಮುಂಡೇರು ಆ ದೇವಿಯನ್ನ ಭಕ್ತಿಡ್ ಫುಲ್ಲು ಬ್ಯಾಡ್ ಇಪ್ಪುಂಡಕ್ಕ ಅವು ಇರ್ನ ಅಲ್ಪ ಪಾತೆರ್ ಲೈವ್ಡ್ ಬೊರ್ಚವೆ ನೆಟ್ ಜಾಸ್ತಿ ಪೊನ್ನುಲುಪ್ಪುನು ಅಂಚೆ ಇರ್ನ ದೇವಿಯರ್ನ ಭಕ್ತಿ ಈರ್ ಇಲ್ಲಡ್ಕುಲ್ದು ಮನ್ಪುಲೆ ಆ ಭಕ್ತಿ ಮೂಲು ಮಾತ್ರ ಬೊರ್ಚಿ ಇರ್ನ ಭಕ್ತಿ ಆರ್ ಪೊಸತ್ ಸೇರ್ಪಾಯಿನಿ ಚಂಡ ಮುಂಡೇರು ಚಂಡ ಮುಂಡೇರು ಚಂಡ ಮುಂಡೇರು ಓವೇನಿಯಾ ಅರ್ನ ಯೂಸ್ పోతుందిని ಅಂದು ಇಜ್ಜಿಗೆ ಗೀತಾ పోతుజిಗೆ ಆರ್ ಪರ್ಪು ಜೇರಿಗೆ ಮೃತ ಉಂಡು ಗ್ಯಾರೆಗ್ ಅಮ್ಮ ನಮ್ಮ ಜಪ್ಪುರಲ್ಲಿ ನಿಮ್ದು ಲೈಟ್ ಬಾಡ ಅದ ಓಡು ಜತ್ತಿದ್ದೀರಾ ಗೊತ್ತದ ಬಕ್ಕ ಬಾಳ ಹಾಯ್ ಗೀತಾಯಿ ಇನ್ನ ಲೈವ್ ಒಂಜೊಂಜಿ ಬರ್ಪ ಮಾರ್ರೆ ಅಂದ್ಯಾ ಹಾಯ್ ಯಾನಾದು ಬ್ಯಾಡ್ ಕಮೆಂಟ್ ಕೊರ್ಪು ಜತ ಬಕೊಂದು ತೇರ್ ಕೊರ್ಪು ನೀವು ಮೆಸೆ ಕಡೆ ಒಂದಿತ್ತೆ ಮೊಲ್ಲೆಗೊಂಜಿ ಕಡೆ ಪುನಃ ಅಂಡಾರಿ ಇತ್ತೆ ವಾದ್ಯ ಉಂಡು ಉರುಪುಲೆ ವಾದ್ಯ ಎತ್ತಿನ ಗೀತಾ ಉಂಡಾರಾ ಉಂಡೆ ಹೋಯ್ತ ಉಂಡೆ ಗೀತಾ ಸಮಥಿಂಗ್ ದಾದನಾ ಆತುಂಡು ಅಂದು ವಾದ್ಯ ಉರ್ಪೆರೊಂಡಿಗೆ ನಿಂಗಿರಿ ಉಮೇಶ್ ಒಲ್ಪದಾರ ನಿಕಲ್ನ ಊರ್ದಾರತ ಗೀತಾ ಉಮೇಶ್ ಗೊತ್ತಿಜ ನಿಕ್ ಅವಳು ಜಾತ್ರೆಗೆ ಎಲ್ಲುಂಡೆ ಆ ಗೀತದ ಬಾರಿ ಚಪ್ಪೆ ಎಲ್ಲ ಬೊಲ್ಪು ಮುಟ ಅಂದ ಎಡ್ಡ ಗೀತದಾನೆ ಚಪ್ಪೆ ಗೀತ ಚಪ್ಪದಾನೆ ಅರ್ನ ಪೀಸ್ పోతు ನಿಲ್ದಾದ పోతుಡು ಅರ್ನ ಬೊಲ್ಪನ ಜಾತ್ರೆ ಬಂದಿರ್ ಮಾರ್ರೆ ಪೆತಂ ಪತ್ತೇದು ಬ್ಯಾಡ್ ಕಮೆಂಟ್ ಬಾರ್ದು ಜಾತ್ರೆಗೆ ಅಂಚ ಪಂಡ್ರೊಂಡಿಗೆ ಜಾತ್ರೆ ದಾಲ ಇಜ್ಜಂದ ಮಲಿಪೆರೊಂಡಿಗೆ ದಾದ ಹೋಯ್ತಾ ಪೂಸಿರವು ಎನ್ನ
ಜಾತ್ರೆ ಅಕಲ್ಲ ಊರುಡು ಅದಮ್ಮ ಹೆಂಗ್ ಗೊತ್ತಿಜ್ಜಿ ತಂದು ಮುರಳಿ ಮತ್ತೆ ಪಂಡಿನಿ ಆ ಲೈವ್ಡ್ ಮೋನೆ ಬರೋ ಕಾರ್ಡ್ ಮತ್ತೆ ಇತ್ತದ ವಿಡಿಯೋ ಮಂತದಿ ನೆನ್ಪುಂಡ ಪೆತ್ತ ಬತ್ತು ಕುಲೆ ಬತ್ತಿನ ಪಂಡ ದಜ್ಪವಂತಿನ ಗೊತ್ತುಂಡ ಅಂಜನ ಮೋನದಲ್ಲ ಅತ್ತು ಕೊಂಚ ಕೊಂಡ ನೆಟ್ ಇತ್ತು ನಾ ಪೂಜಿ ಮೆಂಚ ಮೂಲು ತುಲೆ ಅಮ್ಮಂದಾದ ತುಪ್ಪುರಿ ಗೋಲಿ ತೋಜೋನ ತೋಜದನ ಮುಸುಲು ತೂತ್ವ ಇನ್ನ ಮುಸುಲು ತೋಜತ ಎಲ್ಲ ಪುತ್ತೂರು ಬರ್ರಂಡಿಯಾ ಗೀತಾ ಶೂಟಿಂಗ್ ಉಂಟು ಪುತ್ತೂರು ಕಡವ ಕಡಬ ಶೂಟಿಂಗ್ ಉಂಟು ಕಡಬ ಪುತ್ತೂರು ಫಿಲ್ಮ್ ಶೂಟಿಂಗ್ ಉಂಟು ತಿಕ್ಕಡೆ ಬರ ದಾದಾ ಶೋಭಾ ಅಕ್ಕ ಶೋಭಾ ಅಕ್ಕ ಹೋಯ್ತು ಶೂಟಿಂಗ್ ಫಿಲ್ಮ್ ಶೂಟಿಂಗ್ ಎಲ್ಲ ಆಟೋಗ್ರಾಫ್ ಬೋರ್ಡ್ ಮ್ಯಾಮ್ ವೀರೇನ ಕೊರ್ಕ ಕೊರ್ಕ ಬಿಗ್ ಫ್ಯಾನ್ ಎಸಿ ಮಾತ ಎಂಗ್ ಫ್ಯಾನ್ ಬೋರ್ಡ್ ಇತ್ತೀನಿ ಮುಂಚೆ ಫ್ಯಾನ್ ತಿಕ್ಕುಜಿ ಜಾಸ್ತಿ ಸೆಕೆ ಪುಂಡ ದೈಕ್ ವಾವ್ ಫಿಲ್ಮೇ ಅನ್ನಂದು ಮೂರನೇ ಸುರತ್ ಕಳ್ಳಿತ್ತಾರೆ ಬಂಡರ ಬಂಡು ಓದಿತ್ತೆ ಬಿರಾಡು ಕುದಿತ್ತೆ ಮಾತ್ರ ಎದುರು ವೆಜ್ಜಿ ಎಲ್ಲ ಕೂಡ ಅವಳು ಉಂಡಿಗೆ ಅಜ್ಜ ಏರವು ಏರಜ್ಜು ಅಜ್ಜಿವ ಯಾರ್ಸಿ ಗೀತಾ ಮೊಲೆದಾಗತ್ತದು ಮೊಲ್ಲ ಬರ್ತಾಳ ಅಜ್ಜಿ இருந்தா ಎದುರುಕುಲ್ಲಿ ಫಿರಾವುಡು ಏನಕ್ಕೆ ಫಿರಾವುಗುಲ್ಲುನು ಅವಳು ಎದುರುಡು ಗುಲ್ಲೆ ಒಕ್ಕಲೈನು ಪಾರೆತ್ತದು ಹೊರ ಬರುವೆ ಬರ್ತಾಳೆ ಗೊತ್ತಿಜ್ಜಿ ಹೆಂಗ್ ಕೆಟ್ಟ ಬುಜ್ಜಿಯ ಓದಿತ್ತ ಫಸ್ಟ್ಗೆ ಚಾಪ್ಟರ್ಡ್ ಫಿಲ್ಮ್ ಉಡ್ಲೇನ್ ಪರ್ಪುನಾಗೆ ಬೂದಿಪೆ ಬೇರಿ ಗೀತನಗೇರಿ ಬೇರಿ ಪೊಡಿ ಮನ್ಪೆ ಪೆಡಿ ಮನ್ಪೆ ಬಂದು ಮೂರ್ತಿ ಇತ್ತಡು ಮೂರ್ತಿ ಇಜ್ಜಿ ಜಗ್ಗು ಎಸ್ಕೇಪ್ ಅತ್ ಮೂರ್ತಿ ಬತ್ತೆ ಆಪಲ್ಲ ಗೀತನ ಬೇರಿ ಪೊಡಿ ಪೇ ಎದುರು ಕುಲ್ಲೆ ಫ್ಯಾನ್ಸಿ ಖುಷಿ ಅವಡು ಮಂಡೆ ಫ್ಯಾನ್ಸಿ ಖುಷಿ ಆಪಿನಿ ಯಾರು ಪೋಪಿನಿ ಬಡಾನ ಉನ್ಪಿನಿ ಚಾಪರ ಪಿನಿ ಪೂರ ಅವಲೆಂಡು ಚಾವರಸ್ಪುರ ಕನ್ಫರ್ಮ್ ಇಜ್ಜಿ ಅక్కడ ಫೋನ್ ಮಂತ್ ಕೇಳುಟ್ ನಾನ ಎಲ್ಲ ಉಂಡ ಇಜ್ಜಾ ಪಂಡ ಜನ ಕಾಂಡ್ ಲಕ್ಕುಜ್ಜಿ ರಾಜಗಂಡ ಲಕ್ಕು ನಾನು చెప్పే ಅಂತೆ ಮೂರ್ತಿ ಇಜ್ಜೆರ ಕೇನು ನಿತ್ತೇರು ಮಣಿಪುರ ದಾನೆ ಗೀತಾ ಅಜ್ಜಿ ಬೆರಿ ಪೊಡಿ ಮಂತೆರ ಗೀತಾನ ಪಂಡದು ಜಸ್ಟ್ ವೇಟ್ ಅರ್ನನೆ ಕಾಲ್ ಬರ್ತದೆ
ಬೇಗಿಜ್ಜಿಗೆ ಪನ್ಪೆರಿಗೆ ಮುಂದಲೆ ಮಾರ್ಯಾರೆ ಓದುವೆ ಅಭಿಮಾನಿ ಕೋ ನಿಮ್ದು ಅಭಿಮಾನಿ ಅಭಿಮಾನಿ ಕೋ ಇಲ್ಲ ಅಭಿಮಾನಿ ಈರು ಚಾಪರ್ ಅಡೆ ಪೋಪಿಂದಾಯೆ ತಿರಡ್ಬೋದು ಚಾಪರ್ದು ಬರ್ತೀರಾ ಬರ್ತೀರಾ ಸಾಧನ ಕೂ ಕೇಂದ್ರ ಕೇಂದ್ರ ಮಾತಾ ಕೇಂದ್ರ ಕಿಬಿತಾ ಕೈಕೆ ಮಾತಾ ಕೇಂದು ಕೆಬಿತಾ ಕೈ ತಳ್ಳಿ ಉಳ್ಳೆ ಕೇಂಡ ಪಾತೆರ್ನ ಮೂರ್ತಿ ಪೂಜೆಗೆ ಬಾಯ್ ಗೀತ ಬಾಯಿಗೆ ಒಂದ ಭಾರತಿ ಅಕ್ಕಗ ಒಂಜಿ ಕಾಣೆ ಅರ್ಜಿ ಕೊರ್ಲೆ ಓಡೆ ಪೋಯೇರು ಬೆರಿ ಪೊಡಿಯಾವು ಚಂದ್ರಶೇಖರ್ ದಾದ ಗೊತ್ತುಂಡ ಕಾಲ್ ಬರ್ತೇನೆ ಅರ್ನನೆ ಎಲ್ಲ ಕನ್ಫರ್ಮೇಶನ್ ಇಜ್ಜಿಗೆ ರೆಡಿ ಆದಿಪ್ಪುಲೆ ಪನ್ಪ ಬಂಡೇರು ತೂಕ ದಾದ ಪಂಡದು ಇಜಿನ ವಾಟ್ಸಪ್ ಮೆಸೇಜ್ ಪಾಡೋರಿಗೆ ಇತ್ತನ ಉಂಡು ದಾದ ಊಲು ಇಂಚಿನ ಅಂದ ಆತಿಜಿ ದೇವರಾಜ ಆಯ್ ಲೈಕ್ ಕೊಡಿ ದೇವರಾಜ್ ಅವರೇ ಕೇಂಡ್ ಕೇಂಡ್ ಎಲ್ಲ ಚಾಯ್ ಇಜ್ಜಿ ಚಾಯ್ ನಾನು ಪನ್ಪೆ ಬರ್ಲೆ ಗುಡ್ ನೈಟ್ ಸಿಸ್ಟರ್ ಥ್ಯಾಂಕ್ ಯು ಬಾಯ್ ಬಾಯ್ ಅನ್ಪೋಪೆ ಬಾಯ್ ಅಕ್ಕ ಥ್ಯಾಂಕ್ ಯು ಬಾಯ್ ಬಾಯ್ ಹ್ಯಾಪಿ ಹ್ಯಾಪಿ ಬಾಯ್ ಅಶಿ ಓಕೆ ಸಿಸ್ಟರ್ ಬಾಯ್ ಸಿಸ್ಟರ್ ಬಾಯ್ ಪೂಜಪ್ಪು ಗುಡ್ ನೈಟ್ಗೆ ರಿಕ್ಷದ ಅಲ್ಲ ಪೋಪುನು ಅಲ್ಲ ಉಂತು ಪಜ್ಜು ಗೀತ ನಟ್ಟು ಪೋ ಹಲೋ ದೇವರಾಜ್ ಹೇಳಿ ಹಲೋ ಓದೇ ಯಾಲ್ಲ ಪೋಪೆ ಮಾತೆಲ್ಲ ಪೋದೆ ಯಾಲ್ಲ ಪೋಪೆ ವೇರ್ ಆರ್ ಯು ಫ್ರಮ್ ಸಿಸ್ಟರ್ ಮ್ಯಾಂಗ್ಳೂರು ಚಂದ್ರಶೇಖರ್ ಮುತ್ತಿಯ ಮಂಗಳೂರು ಕರ್ನಾಟಕ ಕಡೆವರೆಂಡು ಅತ್ತಿಯ ಅರ್ಶಿನಿಕ ಕಡೆಯರುಂಡ ಮುಲ್ಗೀತ ವಾ ಕಡೆ ಪಿನಿ ಯಾನ್ ಪೋದು ಮುಟ್ಟೆನಾ ದಾನ ಮುಟ್ಟಂದ ಓಕೆ ಸಿಸ್ಟರ್ ಚಂದ್ರಶೇಖರ್ ಮುಟ್ಟಿ ಮುಟ್ಟಿ ದಾದೆಕ್ ಹರಿ ಹರಿ ಕಡೆಯವರೆಗ ಯಾನ್ ಮುಕುಲ್ ಕಡವೇರ್ ಮಕ್ಕಳ ದಾಲ ಕಡೆಯರೆ ಅದ ಹರ್ಷಿತಾ ಅರ್ಸಿಗ್ಲ ಅಚ್ಚುಗ್ಲ ಕಡೆಯರ ಇಜ್ಜಿ ಎಂತ ಮಾಡುವುದು ಏನು ಗೊತ್ತಿಲ್ಲ ನಿಂಗೇನು ಇಲ್ಲ ಇಜ್ಜಿ ಕಂದಿಜ್ಜಿ ಇಂಚಿನ ಮಾಡ್ಬಿಡು ಅಂತ ಗೊತ್ತಿಲ್ಲ ಎಂಚಿನೆ 500 ಜನತ ಅಟ್ಟನೆ ಉಂಡ ದಾನೆ ಈ ನಮೂನಿ ಕಡೆವರೆ ಗೊತ್ತಿಜ್ಜಿ ಗೀತಾಡಕ್ಕೆ ಏನಿಗೆ ಎನ್ನ ಮಗೆ ನೆರ್ಪುನಿ ಇರೆಗ್ ಏಪಲ ಒಂಜಿ ಲೈವ್ ಪಾಪ ನಿನಿ ಹಾಡಲ ಆಡೋದು ಫ್ರೀ ಪರಪುಜ ನೀವು ಚಂದ ಮಾತಾಡ್ತೀರಾ ಹೌದಾ ಥ್ಯಾಂಕ್ಸ್ ಆಯ್ತಾ ನಿಮಗೆ ಎಂಕುಲು ಲೈವ್ಗ್ ಬತ್ತುಂಡ ನಿಖಲ್ನ ಮಂಡೇ ಕಡೆ ಕಡೆವನ ಯಾವ್ಜ ಒನ್ನಿತ ಒಲೆದು ಒನತೆ ಊರು ಪೋತಲ್ಯ ಉಡುಪಿಗ್ ಅದಾ ಪಜ್ಜು ಕೊಡ್ಂಜವೆ ಓ ಆಂಜೋಯ ಬಲೆ ವನಿತ ನಾನ ಜಾಯಿನ್ ಏಪ ಜೂನ್ ಬ ನನ್ನ ಉಂಡೆ ಎಂದು ಏಪ್ರಿಲ್ ಏಪ್ರಿಲ್ ಮೇ ಓದೆ ಅವರ ಯಾರಡು ತಿಂಗಳುಂಡೆ ಮೂರ್ತಿ ಓ ಮೂರ್ತಿ ಓ ಮೂರ್ತಿ ಎಲೆ ಹಿರಿಯಲ್ ಮೇರ್ ರಿಕ್ಷಾ ಬತ್ತಿನತ ನಮ್ಮ ಗೀತಾ ಬೇರಿ ಓ ಉಲಲ ಉಡಿತಿಜ ಓಲ ಇಜ್ಜ ಅಂದ್ ನೇರೊಂದು ಇಜ್ಜೆರ್ ನೇರ್ದ ಈ ಜನ ಮೂರ್ತಿ ಬತ್ತೇರ್ ಏರಿಗ ಅದನ್ನ ಗೊತ್ತಿಸಿ ಆಯ್ ಮೂರ್ತಿ ಓ ಅರ್ಷಿ ಮೂರ್ತಿ ಹ ಪೂಜಾಂಡ ಮೂರ್ತಿ ಚಿಕ್ಕದಾದರೂ ಕೀರ್ತಿ ದೊಡ್ಡದು ಹಾಯ್ ಗೀತಕ್ಕ
pope mare. Bye bye bye. Okay okay bye bye bye. Bye. Good night. ಚಲೋನಾ ಗುಡ್ ನೈಟ್ ಬಂದು ಹೌದವಾ ಪ್ರಸಾದ ಕನ್ನತ್ತಾರ ಒಂದು ಕೊರ್ಪೇರು ಅಪ್ಪನೊಂಜಿ ಲಕ್ಕಾಗ ಬಂಡ ಇರುವೋಡೆ ಪೋತಿನಿ ಮೂರ್ತಿ ಅಪ್ಪ ಅಪ್ಪನ ಐಡಿ ಬಂದಾಕದೇರದ ಗುಡ್ ನೈಟ್ ಸ್ವೀಟ್ ಥ್ಯಾಂಕ್ ಯು ಅರ್ಶಿ ಸ್ವಪ್ನ ಅಕ್ಕನ ಲೈವ್ ಶುರು ಆಂಡು ಓ ಐತಿ ಈ ಜನ ಅಲ್ತಂದು ಬರ್ತೀನಿ ಅಲ್ಲ ಅಂತಾರತ ನಿಕ್ ಓಲೆ ಓದಾರೆ ಪಿ ಎಕ್ಸ್ ಮಾಮಿ ಆಯಿ ಓಲೆ ನೇರ್ಲೆ ಅಲ್ಪ ಪ್ರಸಾದ ಬರ್ಪೆ ಗೀತಕ್ಕ ಒಬ್ಬ ಒಂದು ಉಂಟು ಗೀತ ಪ್ರಸಾದ ತರಂದೆ ಪೋರ್ಚಿ ಕೊರ್ಪೆರಾರು ಅಂತ ಉಂಟು ಮುಂದುಂಡಕ್ಕೆ ನೆಂಚಿನ ಸಪತ ಭಾರತಕ್ಕ ಎಲ್ಲ ಏತು ಗಂಟೆಗೆ ಹೋವರೆ ಅವೇ ಕನ್ಫರ್ಮೇಶನ್ ಇಜ್ಜಿತ್ತ ಕಾಲ್ ಬರ್ತನ ನಕಲನೆ ಕನ್ಫರ್ಮೇಶನ್ ಇಜ್ಜಿ ನೀವು ಡ್ರೆಸ್ ಮತ್ತೊಂದು ರೆಡಿ ಮಂತದಿಲೆ ಮೆಸೇಜ್ ಮಾಡುವೆ ರಾತ್ರಿ ಬಂಡಿ ಇತ್ತನ ಮಾಡುವೆ ಇನಿ ಫುಲ್ ಪಾಡ್ಚಿನ ಎಲ್ಲ ಇಜ್ಜಿಂದ ಅರ್ಥಗೆ ಯಾನೊಂಜಿ ಸೋಕುಡು ಚೆಪ್ಪೆ ಅಲ್ಲೇ ಮಾಮಿಗೆ ಮಗಳುಂಡಾಯಿರೇಗ ಫಸ್ಟ್ ಅಂಚೆಲ್ಲ ಪುಣ್ಯ ಮಾಮಿ ಆమె ಪ್ರಜಕ್ತ ಗುಡ್ ನೈಟ್ ಈ ಕೃಷ್ಣ ಅಪ್ಪ ಇತ್ತೆಲ್ಲ ಅಕ್ಕಿನ ಅಂದು ಗುಡ್ ನೈಟ್ಗೆ ಯಾಕಡೆ ಬಂತಾನು ಕನ್ನಡನಾ ಹಾ ಕನ್ನಡ ಅರವಿಂದ್ ಇರ್ತೀರಿ ಮುರಾಣಿ ಯಾರನ್ನೊಟ್ಟೊಂದು ಸೆಲ್ಫಿ ತೆಪ್ಪೊಡು ನೀನು ವಿಡಿಯೋ ಮಾಡ್ಕೊಡುದು ತೀದ್ವೆ ಅರವಿಂದ್ ಬೋಡ ಇರ್ತೀರು ಪಕ್ಕ ದೀಪಕ್ ಎರುಳ್ಳಿದ ಆರಿತ್ತೇರು ಬಕ್ಕ ಕಾಮಿಡಿ ಕಪ್ಪು ಕಪ್ಪು ಅಂಜು ಕಣ್ಣು ಕೆಂಪು ಕೆಂಪು ಉಂಡು ಆ ಜನ ಇರ್ತೇನೆ ಕೊಂಚ ಪ್ರಾಯದ ಅಜ್ಜರಿರ್ತೀರ ಆರಿತ್ತೇರು ಬಕ್ಕ ಸುಮಾರು ಜನ ಆಕ್ಟರ್ಸ್ ನಲ್ಲಿ ಇರ್ತಾರೆ ಮಣಿ ಫೋನಾಗ ಬೇಗ ಬೋಡ ಲೈನ್ ಇಜ್ಜಿನಿ ಇತ್ತೇರು ಹೆಂಗ್ ಬಂದು ಮುಟ್ಟಲ್ಲ ಇತ್ತೇರಿಗೆ ಅಂದು ಒಂಜಿ ಲೈನ್ ಉದ್ದವಿತ್ತು ಊರೊಂಜಿ ಹಾ ದೀಪರದ ನೈರೇಗ ಬೆಡಿಯ ಈ ಪ್ರಜೆಕ್ಟ್ ಇತ್ತಂಡ ಸ್ವರೂಪು போத்துவல் அலைಗೆ ಎಟ್ಟೆ ಆಪುಜಿ ಪಂಪಿನ ನರನೆಜ್ಜಿನ ಹೆಂಗ್ ಬಸ್ ಬಂದು ತೋಜಲ್ಪ ಕಣ್ಣು ಬಸ್ ರಾವಂದು ಬರ್ಪುಂಡ ನನಿಕ್ಲೆ ಹರಿ ಓಂ ಓ ಗೋಪಾಲಕೃಷ್ಣ ಹರಿ ಓಂ ಓಲರ್ ಮಾರೇರು ತೆಪ್ಪರದಾನೆ ರೇಗು ಬಿಡಿಯ aku deppu ma unma danakle ಕೋರ್ದಟ್ಟ ಒಂದುಂಡು ಮಲ್ಲೆಜ್ಜಿ ಓಲಿಯಾ ಕೋರ್ದಟ್ಟ ಶೋಭಾ ಹರಿ ಓಂ ಹರ್ಷಿತಾ ಹರಿ ಓಂ ಹರಿ ಓಂ ಹರಿ ಓಂ ಹರಿ ಓಂ ಹರಿ ಓಂ ಕೊಂಜವೇ ಗುಡ್ ನೈಟ್ ಅಂಜವೇ ಗುಡ್ ನೈಟ್ ನಿಖಿಲನೇ ಅಪ್ಪೆ ಮಗಲ್ನ ಇತ್ತೆ ಹೊರ ಫುಲ್ ಕೊರೋನಾ ಇಚ್ಚಿಯ ಪಾತೆರು ನಿ ಅಮ್ಮ ಜೈದು ಅಮ್ಮ ಚೋಚಿ ಓ ದೇವ ದಾದ ಮತ್ತೆ ಯಾರು ನಿಖಿಲ್
ಅದು ಮತ್ತೆ ಏನಂದು ಕಾಂಡ ಪುರಾಡು ಓ ಮೂರ್ತಿ ಪೋಲೆ ಪೋಲೆ ಸ್ವಪ್ನಕ್ಕನ ಬೇಗ ಪೋಲೆ ಇಚ್ಚಿಂದ ಅಲ್ಲ ಇನ್ನು ಉಂಟು ಬೇಗ ಪೋಲೆ ಮೂರ್ತಿ ಜನಪ್ಪೇರು ರಪ್ಪ ಪೋದು ಬಲೆ ಅಚ್ಚು ಪೋಯಿನ ಜೆತ್ತಿನ ಅಚ್ಚು ಅಂದಾರ್ಸಿ ಜೆತ್ತಿನ ಅಂದ್ಬೋದು ಓಕೆ ಪೋಯಿರು ಮಾತೆಲ್ಲ ಗುಡ್ ನೈಟ್ ಮಾತೆಲ್ಲ